ಹಾಯ್ ಶಿಲಾವತಕ್ಕ, welcome to live. ಇಂಚೊಲ್ಲರು? Thank you so much live ಬತ್ತಿನಕ್. ಒಣಸಾಂಡೆ ದಾದೆ ಸ್ಪೆಷಲ್? ಧನಂಜಯ ಅವರು ಬಂದರು. ಹಾಯ್ ಧನಂಜಯ ಅವರೇ, welcome to live. ಇಂಚೊಳ್ಳರು? Thank you so much. ಬರ್ಸ ಕಮ್ಮಿ ಅಣ್ಣ ಬರ್ಸಡು. ಓಲ್ಲರ್ ಮಾರ ಏನಂದ್ರೆ ಏರ್ ಯಾನ ಯಾನ್ ರೂಮ್ ಉಡುಲ್ಲೆ. ಈರ್ ಬರೆದು ಒಂದಿಜ್ಜಾರ ಕೋಡೆ ಆಶಿ ಬತ್ತಿತ್ತಲ್ಲ ಅತಿ ಕೋಡೆದ ದಾದೆ ಕೋಡೆದ. ಬರ್ಸ ಕಮ್ಮಿ ಆಂಡ? ಓಕೆ, ಕಮ್ಮಿ ಆಂಡ. ಆಂಡ ಮನಸ್ಸು ನನ್ನ ಬರೋಡ ಮನಸ್ಸು ಬತ್ತನ. ಕಜಿಪು ಕೋಡೆದಜ್ಜಿ ಇನ್ನಿತ ಫ್ರೆಶ್ ದಾಲ್ ಫ್ರೈ, ದಾಲ್ ಸಾರು ಫ್ರೈ ಅತ್ತು ದಾಲ್ ಸಾರು. ಅವು ಆತ್ ಮಜಾ ಆತಜಿ. ಪಕ್ಕ ಪಕ್ಕ ಮಂತಿನ ಒಂಜಿ ಕೋಡೆ ಆಶಿ ಬತ್ತಲ್ಲ. ಹಾಂ, ಬೈದಲ್ಲ ಅಂತ. ಬುಮ್ ಬುಮ್ ಇತ್ತೆ ಬತ್ತಿನ. ಓಕೆ ಓಕೆ, ನನ್ನ ಓಪನ್ ಆವಡ ಡಬ್ಬೆ. ಹ್ಮ್ ವನಸಾಂಡ ಬ್ರೋ. ಹಾಂ, ವನಸಾಂಡಿ ಡಾಲ್ ಸಾರು ಬೊಕ್ಕ ರೈಸ್. ನಿಮಗೆ ಎಂಥದ್ದು? ಅಣ್ಣ ಹಾಯ್ ಪಣಂದುಲೇರು. ಅನ್ವಿತಾ ಉಡುಪಿ ಬರ್ತೀರಿ. ಹಾಯ್ ಅನ್ವಿತಕ್ಕ, welcome to live. ಎಂಚ ಉಳ್ಳಾರೆ? Thank you so much live ಬತ್ತಿನಕ್ಕೆ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಪ್ಲೇ. ಒಣಸಾಂಡಿ ಟೈಮ್ ಇತ್ತೆ 7:30 ಅನ್. ಮುಲ್ಪ ಊರುಡು ವರ್ಮ ಆಂಡತೆ, ಮುಲ್ಪ 7:30 ಅನ್. ನಾವು ಚೆನ್ನ ಚಾನೆಲ್ ನ್ಯೂ ಚಾನೆಲ್ ಬರ್ಪೆ, ಪಿನ್ ಮಲ್ಪಲೆ ಪ್ಲೀಸ್. ಐಕ್ ಸಬ್ ಬೋಡು. ಆವು ಆವು. ಇರ್ ಕೋಡೆಲ್ಲ ಪಣೊಂದೇ ಇತ್ತಾರೆ ಬೈಜಾರ್ ಮಾತ್ರಿ. ಯಾನ್ ಇಂದೇಟು ಕೊರ್ಪೆ. ಹಾಂ, ಓಕೆ ಓಕೆ. ಎಂಕ್ಲ ಒಂಜಿ ಕಾಮೆಂಟ್ ಪಾಡ್ಲೆ ಇರ್ನ ಹೊಸ ಚಾನೆಲ್ ಡಾವೆ. ಅಪಗ ಎಂಕ್ ಗೊತ್ತಾಪುಂಡು ಇರ್ನ ಅಂತ. Like done. Okay okay, thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್. ಡೇಟ್ ಒಂಜೇನಾ? ಹಾಂ, ಡೇಟ್ ಒಂಜೇ ಅಲ್ಲಕ್ಕ ಬೊಕ್ಕ. ಇನಿ ಮುಲ್ಪ 10 ತಾರೀಕು, ಒರ್ಮ ತಾರೀಕು. ನಿಕ್ಲಾಲ್ಪ ಒರ್ಮ ತಾರೀಕು ಅತೆ. ಎಂಕ್ಲಾಲ್ಪ ಗುರುವಾರ, ನಿಕ್ಲಾಲ್ಪಲ ಗುರುವಾರ ಅದೇ. ಖಾಲಿ ಒಂಜರೆ ಗಂಟೆದ ಡಿಫ್ರೆನ್ಸ್ ಆತೆ. ಎಂಕ್ಲೆಗ್ ಶುಕ್ರವಾರ. ಸುಮಕ್ಕ, welcome to live. ಎಂಚೋಳಾರ? Thank you so much. ಅಂದೆ ಶುಕ್ರವಾರ ಎಲ್ಲ ಅತೆ. ಇನಿ 12 ಗಂಟೆ ಬೊಕ್ಕ ಶುಕ್ರವಾರ ಅಂದೆ. ಫುಡ್ ಡೈರೀಸ್ ಬರ್ತೀರಿ. Hi food diaries, welcome to live. ಎಂಚೋಳಾರ? Thank you so much live ಬತ್ತೀನಿ. ಹಾಂ, ಓಕೆ ಓಕೆ. ಅನ್ವಿಯಾ ಚಾನಲ್ ಆಕ್ಟಿವಿಟೀಸ್ ಆ್ಯಡ್ ಮಾಡೋದು ಮೊಲ್ಲು ಬೊಕ್ಕ ಮಾಡಿ ತಿಳಿಪುಳಿ. ಎನ್ನ ಮಗಲ್ ತಿಳಿಪುಳು ಎಂಕ್ ಯಾನ್ ಕೇನೆ ಕಂದೆ ದಾಯ್ತ ಅನ್ಪುನತೆ. ನೋಡಿ, ನಮ್ಮ ಅನ್ವಿ ಅವರು ಬೇರೆ ಒಂದು ಐಡಿಯಿಂದ ಬಂದಿದ್ದಾರೆ. ಅವರ ಹೊಸ ಚಾನೆಲ್ ಫುಡ್ ಡೈರೀಸ್ ಅಂತ. ಸೊ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ, ಪ್ಲೀಸ್ ಕನೆಕ್ಟ್ ಆಗಿ ಅವರಿಗೆ ಸಪೋರ್ಟ್ ಮಾಡಿ. ಅನ್ವಿತಕ್ಕ ಹಾಯ್ ಪನೊಂದುಲ್ಲೆರ್. ಸುಮಿ ಅಕ್ಕ ಹಾಯ್. ಅನ್ವಿತಾ ಸುಮಕ್ಕ ಅಲ್ಲೇ ಹೊಸ ಐಡಿಡ್ ಎಗೇನ್ ಬತ್ತೆ. ಹಾಂ, ಓಕೆ. ಹೊಸ ಐಡಿಡ್ ಅರೆಗೆ ಕನೆಕ್ಟ್ ಅಲ್ಲ ಅವೇ. ಎಂಕೀರ್ ಕಾಮೆಂಟ್ ಪಾಡ್ಲೆ. ಹೊಸ ಐಡಿಡ್ ಒಂಜಿ ಕಾಮೆಂಟ್ ಪಾಡ್ಲೆ. ಲೇಟೆಸ್ಟ್ ವೀಡಿಯೋ ಗೊಯ್ಕಂಡಲ. ಮೋಯೆ ಮೋಯೆ. ಸುಮಸಿಸ್ ಫುಡ್ ಡೈರಿ ಅನಿವಿಗೆ ಗಿಫ್ಟ್ ಬೇಕು ಅನ್ನೊಂದಿಲ್ಲ. ಹೌದು ಹೌದು, ಕೊರ್ಲೆ ಕೊರ್ಲೆ, ಅವೇ ಮಾತೆಲ್ಲ ಕೊರ್ಲೆ, ಸಪೋರ್ಟ್ ಒನ್ ಪ್ಲೇ. Okay bro. ಸುಮಕ್ಕ okay ಬನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ. ಇನಿ ಜನ ಕಮ್ಮಿ ಉಂಡು ಇದಾನೆ ಓಪನ್ ಆಯ್ಜಿ. ಬ್ಯಾಟಿಂಗ್ ಕಮ್ಮಿ ಉಂಡು ಗುರುವಾರ. ಬಾಯ್ ಬ್ರೋ ಬನ್ನೊಂದುಲ್ಲೆರ್ ಶೀಲಕ್ಕ. ಓಕೆ ಬಾಯ್ ಶೀಲಕ್ಕ. Thank you so much support ಮಂತಿನೇಕ್ ಧನ್ಯವಾದ ಇರೆಗ್. ಅನ್ನ ಆಯುಬೋನ್. Hi Rishivi, how are you? Thank you so much. Welcome to live. ಆಯುಬೋನ್ ಆಯುಬೋನ್ ಆಯುಬೋನ್. I don't know what's should reply. ಮನಸ್ಸು ಮನಸ್ಸು. ಓ ವಣಕ್ಕಂ. ಚೆಲುವರಾಜು ಬಂದರು. ಹಾಯ್ ಚೆಲುವರಾಜು ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಯಾವ ಊರು? ಗೀತಕ್ಕ ಬಂದರು. ಹಾಯ್ ಗೀತಕ್ಕ, ನಮಸ್ತೆ. ಒಂದೊಂದು ಸಂಪತ್ತನ್ನ ಬಂದರು. ಹಾಯ್ ಸಂಪತ್ತನ್ನ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನ್ವಿತಾ ಸುಮಸಿಸು ಉಂಡರಗೆ ಏನೊಂದುಲ್ಲೇರು. ರಿಷಿ ಚೆಲುವರಾಜ್ ಕುಣಿಗಲ್ ಅಂತಿದ್ದಾರೆ. ಹೌದಾ sir? Okay, thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಒಂದು ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಕೊಟ್ಟರೆ ತುಂಬ ಉಪಕಾರ ಆಗುತ್ತಿತ್ತು. ಸಿಒ ಬೈದೇರು ಉಂತುಲೆ ಅವನದಲ್ಲಿ ಉಂತೆ ಉಂತೆ. ಲೈಕ್ ಡನ್ ಬಣ್ಣದಲ್ಲಿ. Thank you ಋಷಿ. ಸಂಪು ಅನ್ನ ಫುಡ್ ಡೈರಿ ಅನ್ವಿಗ್ ಗಿಫ್ಟ್ ಬೋರ್ಡ್ ಬಣ್ಣದಿಲ್ಲೇರು. ಅನ್ವಿತಾ ಲಕ್ಕದು ಕುಲ್ ಲಕ್ಕದು ಉಂತಿನಿ ಬಣ್ಣದಿಲ್ಲೇರು. Please everyone support pin ID Food Diaries. This is Anvita. So all support Food Diary. ದಾದೆ special ಅನ್ನ ಕೇನೊಂದುಲ್ಲೇರು. The ಎಂಕ್ ಇನಿ ಟೊಮೆಟೊ ಸಾರು ಬೊಕ್ಕ ರೈಸ್ ಡಾಲ್ ಸಾರು. ರವಿರಾಜ್ ಬಂದರು. ಹಾಯ್ ರವಿರಾಜ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಅನ್ನ ಒಲ್ಪ ಮಾಟೆಡ್ ಇತ್ತು ನಾಗೇನೊಂದುಲ್ಲೇರು ದಾದೆ. ಅನ್ವಿತ thank you. ಬಂದರು ಗುರುರಾಯರು ಬಂದರು. ಹಾಯ್ ಗುರುರಾಯರು, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನ್ನು ಅಮೀನ್ ಬಂದರು. ಹಾಯ್ ಅನ್ನು ಅಮೀನ್. ಇರೇನು ಮಾರೆ ಮುರಣಿ ನೆನೆತೀನಿ ಅಂಕುಲು ದಾನೆ ಬೈಜೇರ್ ಮೇರು. Welcome to live ಅನ್ನು ಅಮೀನ್. ಇಂಚ ಉಳ್ಳಾರು ವನಸಾಂಡೆ ದಾದೆ ಸ್ಪೆಷಲ್ ಪಿರ ಬತ್ತರೆ ಇರು ಇರ್ನ ಪ್ಲೇಸ್ಗೆ ಕುಡದಾಲ ಸೌಂಡ್ ಉಂಡೈತೆ. ಬತ್ತೆ ಬತ್ತೆ ಒಣೊಂದುಲ್ಲೇರು. ಅನ್ವಿತಾ ವನ ಸಾತೀಶ್ ಬನೊಂದುಲ್ಲೇರು. ಸಂಪು ಅನ್ವಿ ಪೋಂಡ ಕೆರುವೆ ಬೇಗ ಬಲೆ ಒಣೊಂದುಲ್ಲೇರು. ಸುಮಕ್ಕ ಅನ್ವಿ ಬನೊಂದುಲ್ಲೇರು. ಶಾಂತಕ್ಕ ಬತ್ತೀರು. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನೇಕ್. ಅನ್ವಿತಕ್ಕ ಬರ್ಪೆ ಬರ್ಪೆ. ಅಪ್ಪೆನ ಒಂಜಿ ಭಕ್ತಿಗೀತೆ ಪಲ್ನೆ ಅಣ್ಣ ಬನೊಂದುಲ್ಲೇರು. ಓಕೆ ಸುಮಕ್ಕ, ಊಟ ಆಗಿಲ್ಲ ಅನ್ವಿತ ಬನೊಂದುಲ್ಲೇರು. ಅನ್ವಿತ ಸುಮಸಿಸ್ ಬನೊಂದುಲ್ಲೇರು. ಯಾನು ಊರುಡು ಉಲ್ಲೆ ಬ್ರೋ ಬನೊಂದುಲ್ಲೇರು. ಊರುಡುಲ್ಲರಾ ನಲ್ಲ. Thank you. ವನಸಾಂಡೆ ಅಣ್ಣ ದಾದೆ ಕಜಿಪು. ವಿಶಾಲ ಶೆಟ್ಟಿ ಬತ್ತೀರ. ಹಾಯ್ ವಿಶಾಲಕ್ಕ, welcome to live. ಎಂಚೊಳ್ಳರು? Thank you so much live ಬತ್ತಿನಕ್ಕೆ. ಒಂಜಿ ಲೈಕ್ ಕೊಡ್ದು support on play. ವನಸಾಂಡೆ ದಾದೆ special? Control control ಪಣೊಂದುಲ್ಲೇರು. ಸಮ ಸಂಪು ಹಾಯ್ ಪಣೊಂದುಲ್ಲೇರು. ಶಾಂತಕ್ಕ ಲೈವಿಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ ಪಣೊಂದುಲ್ಲೇರು. ಶಾಂತ ಸಿಸ್ ಫುಡ್ ಡೈರಿ ಅನ್ವಿಗ್ ಗಿಫ್ಟ್ ಬೇಕು. ಹೌದು. ಲಿಖಿತ್ ರಾಜ್ ಹಾಯ್ ಪಣೊಂದುಲ್ಲೇರು. ಶಾಂತಕ್ಕ ಹಾಯ್ ಸುಮಸಿಸ್ ಪಣೊಂದುಲ್ಲೇರು. ಸುಮಕ್ಕ ಹಾಯ್ ಪಣೊಂದುಲ್ಲೇರು. ಶಾಂತಕ್ಕ ಹಾಯ್ ಅನ್ವಿಸಿಸ್ ಪಣೊಂದುಲ್ಲೇರು. ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿಲ್ಲ, ಪ್ಲೀಸ್ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ. ಅವರು ನಮ್ಮ ಅನ್ವಿತಾ ಸಿಸ್ಟರ್ ಹೊಸ ಚಾನೆಲ್ ಮಾಡಿದ್ದಾರೆ. ಸೊ ಅವರಿಗೆ ಸಪೋರ್ಟ್ ಮಾಡಿ, ಸಪೋರ್ಟ್ ಮಾಡಿ ಆಯಿತಾ. ಹಾಸ್ಪಿಟಲ್ ಉಳ್ಳೆ ಬ್ರೋ ತಾನೇ ದಾದಾಡು ಬ್ರೋ ಇರಿಗೆ. ಹೇಮಂತ್ ಗೌಡ ಬತ್ತೀರಿ. ಹಾಯ್ ಶಾಂತಕ್ಕ, welcome to live ಅನ್ನೋದಿರಿ. Hi Hemant ಅಣ್ಣ, welcome to live. Hi ಸಂಪು ಅನ್ನೋದಿರಿ. ಇರುಷಿ, who is channel subscribe? Who is channel subscribe? Pin ID, pin ID. There is one channel, Food Diaries. You can see. I put it in the pin. So can you support? I help. Yeah, yeah, sure. Thank you so much, Irushi. You can see, right? Food Diaries. Just go to channel and subscribe her channel. Her name is Anvita. ಭಕ್ತಿಗೀತೆ ಯಾವುದು? ಊಟ ಮಾಡಿದ್ರಿ ಸರ್? ನಮ್ದು ಊಟ ಆಯಿತು ಸರ್, ನಿಮ್ದು ಆಯ್ತಾ? ನಮಗೆ ಇವತ್ತು ಡಾಲ್ ಸಾರು ಇತ್ತು, ಡಾಲ್ ಸಾರು ಮತ್ತು rice, simple. Okay, done. I subscription this channel. Okay, thank you so much. AI videos ಪನೊಂದುಲ್ಲೆರ್. ಆ ಎ I videos ನಡಪುಂಡು, ತೊಂದರೆ ಪಾಡು ಪಾಡು, ಸಬ್ಸ್ಕ್ರೈಬ್ ಮನ್ಪು. ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರುನೇ, ಕನ ನಿಲ್ಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ, ಕಟಿಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ, ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ, ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ, ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರುನೇ, ಕನನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ, ಅಪ್ಪೆಯಿರೇನು ಕನನಿಲಿಕೆ ಒರತೂಡು, ಭಕ್ತಿದ ಪೂಜೇನು ಸಂದಾವೊಡು, ನಂದಿನಿ ನದಿ ನೀರು ನಮಮೀವೊಡು, ನಮ ಮಲ್ತಿ ಪಾಪುಲೇನು ಮಾಜಾವೊಡು, ನಮ ಮಲ್ತಿ ಪಾಪುಲೇನು ಮಾಜಾವೊಡು, ಸಾರ ಸಾರ ಭಕ್ತರೇನ ಉಡಲಾದುನಿಪು, ಅಪ್ಪೆ ಪೂತ ಪೂಜೆ ಸಂದೈತ ಇರೆ ಪಾದೋಗು, ಬರ್ಪಿನ ಕಷ್ಟೊಲೇನು ದೂರ ಮಲ್ತದು, ಬೊಲ್ಪೂನು ಬೆಳಗಾಳೆ ಜಗದೀಶ್ವರಿ, ಅಪ್ಪೆ ಬೊಲ್ಪೂನು ಬೆಳಗಾಲೆ ಜಗದೀಶ್ವರಿ, ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರುನೇ, ಕನನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ. Thank you. Okay, bye ಅಣ್ಣ. I will go and come back to. No problem. Thank you so much, Irushi. Bye bye, good night, ಶುಭರಾತ್ರಿ. ಅಕ್ ಸೂಪರ್ ಅಣ್ಣ ಬಂಡೇರು, thank you. ಅಪ್ಪೆ ಕಾಪುಲೆ ಪೂರೇರೆಲ್ನ, thank you. ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್, ನೈಸ್. ಸುಮಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್, thank you. ಇರುಷಿ ಇಯರ್ಫೋನ್ ಡಾಲ್ದೆರ್. ಲಿಖಿತ್ ರಾಜ್ ಇರ್ನ ಮೋನೋ ಆಂಡ ಅನ್ವಿ ಪೋಯರ ಲಿ ಮೋನೋ ಆತಿಜ್ಯಾ? ರೀಅಪ್ಲೈ ಮಂತದ ನನ್ನ ತೂವೊಡು ಎಂಚಿನ ಅಂತ ಬೈಜಿ ತೋದು message. Within one month reply ಬರ್ಪುನಂಚ. ಶುಭರಾತ್ರಿ ಅಕ್, ಶುಭರಾತ್ರಿ ಅಕ್. Thank you so much. Shan ಕೂಪ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿರಿ. ಊಟ ಆಯ್ತಾ ನಿಮ್ಮದು? ಏನು ಕಜಿಪು? ಶಾನ್ ಕೂ ಬರೋದಿಲ್ಲ ಸಂಪತ್ತನ್ನಿ. ಶಾಂತಕ್ಕ ಅನ್ನಪಚಾರನ ಲೈವ್ ತಿಕ್ಕಡ ದುಂಬು ಬತ್ತೋ ಬರೋಂತಾರೆ ಇರಡೆ. ಅರ್ರ ಲೈವ್ಗೆ ಅಂದಿನ ಓಲ ಪೋಪಿನಿ, ಯಾರು ಒಂಜಿ ಪದ್ಯವಲ್ಲ ನೆನ್ಪೇರು ಬೊಕ್ಕ ಒಂಜಿ ಜಿನ ರಡ್ಡ್ ಪದ್ಯ ಬಂದು ಬರ್ಪಿನಿ. ಇತ್ತೆ ಪುರ್ಸೊತ್ತು ಇಜ್ಜಿ ಇಲ್ಲಿ ಬೊಕ್ಕಲ್ ಬೇಗ ಬೇಗ ಉಂಡ್ರೆ ಬೋಡಾದ್ರೆ ಪಕ್ಕ ಪಕ್ಕ ಪಂಡಿನಿ. ಅವರೆಗೆ ಒಂಜಿ ಲೈಕ್ ಕೊರ್ಂಡ ಆರ್ಲ ಸಪೋರ್ಟ್ ಅನ್ಪೇರು ಇಂಕ್. ಅಂಡ ಇರೇನು ತೂದಿತ್ತು ಈರು ಫಸ್ಟ್ ಬತ್ತಿನ ಅಂದಿನಿ ಆಡೆ ಅದೇ. ನೀನೇ ನೀನೇ ನನಗೆಲ್ಲ ನೀನೇ, ಬಾತು ನೀನೇ, ನಿನ್ನ ನನ್ನ ನಾನ ಅಂದಣ್ಣ. ಅವಳ ಸಂಪು ಪೋಪುಜರ ಸಂಪತನೆ ಬೈಜರ ಅಂದು ಸಂಪತನೆ ಅನ್ನ ಪಚಾರನ ಲೈವ್ ಬರ್ಪುಜಾರ. ಅರ್ನ ಲೈವ್ ಏರೆಂಡಲ ಬಾತ್ ಪಾತೆರೊಂದು ಪುರಪ್ಪೇರು. ಅರ್ ಮಾತೆರೆಲ್ಲ ಒಂದೆಟ್ಟು ದೆತೊನ್ನು ಏರ್ ಪೋಂಡಲ್ಲ ದೆತೊನ್ನು 2 ನಿಮಿಷ ಬಲ್ಲೆ, 5 ನಿಮಿಷ ಬಲ್ಲೆ. ಲೈವ್ ಟುಗೆದರ್ ದೆತೊನ್ನುವೆರ್, ಪೋಸ್ಟ್ ಪಾಡುವೆರ್. ಪೋದು ಪಾತೆರ್ ನಾನ್ 2 ನಿಮಿಷ ಬೊಕ್ಕ ಪದ್ಯ ಪಂಡ್ರೆ ಪದ್ಯ ಪನ್ಪಿನಿ ಅಂಚ. ಅರ್ನ ವೈಫ್ ಎಡ್ಡೆ ಸಿಂಗಿಂಗ್ ಮನ್ಪುರಿ. ಮುರಣಿ ಲೈವ್ ಆರ್ಲ ಎತ್ತೇರು. ಕೋಡೆ ಒಂಜಿ ಬತ್ತದ ಪದ್ಯ ಪಂಡೇರು ನಮ್ಮಡ. ಬೊಕ್ಕ ಅಕ್ಲ ನೆಟ್ವರ್ಕ್ ದಾನ ಪ್ರಾಬ್ಲಮ್ ಆಂಡ್. ಅರ್ನ ಮೈಸೂರಿಗೆ, ಮೈಸೂರುದಂಚದನ್ನ. ಕುಡ್ಲಾಪುರ ಬರ್ಪೇರು. ಅರೆ ತುಳುಪುರ ಬರ್ಪುಂಡು, ಬಟ್ ಕನ್ನಡದಾರ್. ದೇವೆರ್ ಕಟೀಲುಪುರ ಬರೊಂದಿಪ್ಪುರೆ ಪಲ. ದುಂಬು ಮೂವಿಡ್ ಪೂರ ಎತ್ತೆರಿಗೆ ಯಾರು ಪಂಡ ಸೈಡ್ ಆಕ್ಟರ್ ಎಲ್ಲ ಕಾಂಚಪುರ ಪೂರೇರ್ನೆಲ್ಲ ಗುರ್ತುಂಡು. ಪಿಕ್ಚರ್ ದಕಲ್ನ ಅಕಲ್ನ ಪೂರ. ಓಡೆಗೆ ಅಮ್ಮಡೆ ಒಣಂದುಲ್ಲೆರ್? ಅಮ್ಮಡೆ ದಾದೆಕ್ಕಿ ಲೈವ್ಗಿ ಅಮ್ಮಡೆ ಒಡಿ. ಪ್ರಿಯಾಂಕರ್ ಅವರು ಬಂದರು. ಹಾಯ್ ಪ್ರಿಯಾಂಕರ್ ಅವರೇ, welcome to live. ಹೇಗಿದ್ದೀರಾ? ನಾನು ಸೌಖ್ಯವಾಗಿದ್ದೀನಿ, ನೀವು ಹೇಗಿದ್ದೀರಿ? ಧನ್ಯವಾದಗಳು ಲೈವ್ಗೆ ಬಂದಿದ್ದಕ್ಕೆ. ಹೇಗಿದ್ದಾರೆ ಮನೆಯಲ್ಲಿ ಎಲ್ಲರೂ, ಮಕ್ಕಳು, ಹಸ್ಬೆಂಡ್ ಎಲ್ಲ? ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್? ಕೇನುನಾಗ ಅಧಿಕ ಪ್ರಸಂಗ ತುಳಿ ಅನ್ನ ಅಂದಿ. ಎಡ್ಡೆಡ್ ಪಾತೆರೆಲ್ಲ ಇಜ್ಜದೆ. ಬೇಲೆ ದಾದ ಅನ್ನ ಅರ್ನ? ಅರ್ನ ಕಾರ್ಪೆಂಟ್ರಿ ವರ್ಕ್ಗೆ, ಕಾರ್ಪೆಂಟ್ರಿ ಪೂರ ಬೇಲೆ ಮನ್ಪುನಾರ್. ಅರ್ನ ಮುರಣಿಂಜಿ ವೀಡಿಯೋ ಪಾಡ್ದೇರು. ಅರ್ ತೊಟ್ಟಿ ಹೌಸ್, ತೊಟ್ಟಿ ಇಲ್ಲ ಅರ್ನ ಫುಲ್ಲು ಕಾರ್ಪೆಂಟ್ರಿದ ವರ್ಕ್ದ ಪೂರ ಪಾಡ್ದೇರು. ಇಲ್ಲದ ಕಾರ್ಪೆಂಟ್ರಿ ಪೂರ ಮನ್ಪುರ ಆರು. ಆರೆ ಓನರ್ಗೆ ಬೇಲೆಲ್ಲ ಮನ್ಪುರ, ಆರೆ ಓನರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ಅಂದೆ ಆರು ಇರು ಏರುಂದೆ ಗೊತ್ತುಜ್ಜಿ ಅಂದೆ. ಪ್ರಿಯಾಂಕಾ, ನಾನು ಪರೋಟ and chicken pepper dry and egg curry ಮಾಡಿದೆ. ನೀವು? ನಾನು ಒಂದೇ ಸಾಂಬಾರು ಮತ್ತು ರೈಸ್. ಸಾಂಬಾರಲ್ಲ, ಅದು ಡಾಲ್ ಸಾರು. ಅದು ಸರಿಯಾಗಿಲ್ಲ ಮಾರ್ರೆ, ಒಟ್ರಾಸಿ ಆಯಿತು. ಅರ್ಜೆಂಟ್ ಅರ್ಜೆಂಟ್ ಮಾಡಿದ್ದು. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಹಾಲಲ್ಲಿ ಕೆನೆಯಾಗಿ, ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಮುಲ್ಲಲ್ಲಾದರೂ ನೂಕು, ಕಲ್ಲಲ್ಲಾದರೂ ನೂಕು ರಾಘವೇಂದ್ರ. ಮುಲ್ಲಲ್ಲಿ ಮುಲ್ಲಾಗಿ, ಕಲ್ಲಲ್ಲಿ ಕಲ್ಲಾಗಿ ಒಂದಾಗಿರುವೆ ರಾಘವೇಂದ್ರ. ಬಿಸಿಲಲ್ಲಿ ಒಣಗಿಸು, ನೆರಳಲ್ಲಿ ಮಲಗಿಸು ರಾಘವೇಂದ್ರ. ಬಿಸಿಲಲ್ಲಿ ಕೆಂಪಾಗಿ, ನೆರಳಲ್ಲಿ ತಂಪಾಗಿ ನಗು ನಗುತ್ತಾ ಇರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. Thank you. Nimesh Buddhika ಬರ್ತೀರ. Hi Nimesh Buddhika, welcome to live. Where are you from? Are you from Sri Lanka? Thank you so much for coming. Please double tap your screen and provide a like to me, and if you don't mind, please subscribe my channel. Thank you so much. Shantakka together ಪೋಪುಜಾರ ಸಂಪು ಪಣೊಂದುಲ್ಲೆರ್. ನಮಸ್ಕಾರ, ನಮಸ್ಕಾರ ಪಣೊಂದುಲ್ಲೆರ್. ಶಾಂತಕ್ಕ ಹಾಯ್. ಧನು ಬ್ರೋ ವನಸಾಂಡೆ. ಧನು ಬ್ರೋ ದಾದೆ ಕಜಿಪು? ಹಾಯ್ ಶಾಂತಕ್ಕ, ವನಸಾಂಡೆ ಆಂಡಿ ಆವಡತ್ತೆ. ಧನು ಬ್ರೋ ವೆಜ್ ಪಣೊಂದುಲ್ಲೆರ್. ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಬಾಕಿ ಇದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ಅನ್ವೇಕ ಓಡೆ, ಅನ್ವಿ ಓಡೆ ಪೋಯರ್ ಗೊತ್ತುಜ್ಜಿ. ಮನಸ್ಸು ಮನ್ಪೆರ ಪೋಯರ ಅಂತ. ಅರೆ ಬೇಗ ಲೈವ್ ಸಪೋರ್ಟ್ ಆವಡಿಗೆ ಆಯ್ತು. ರಾಜ್ ಬಂದರು. ಹಾಯ್ ರಾಜ್ ಅವರೇ, welcome to live. ಯಾವ ಊರು ನಿಮ್ಮದು? Thank you so much for join ಆಗಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಫುಡ್. ನೋ ಮೀನ್ ಮಾಲುಂಡೆ ಅಂತ ಕೇಂದ್ರ ಕಡೆ ಪದ್ಯವನ್ನ. ಬ್ಯಾಂಗ್ಳೂರು ಬ್ರೋ. ಓಕೆ, ಬ್ಯಾಂಗ್ಳೂರಾ? Okay okay, thank you so much sir. ಅನ್ನು ಮೀನ್ ಕುಲ್ಲುಗನ ಪಣೊಂದುಲ್ಲೆರ್ ಓಡೆ ಕುಲ್ಲುನು ಶಾನ್ ಕೂಕು ಪಣೊಂದುಲ್ಲೆರ್. ದಾದ ಸ್ಪೆಷಲ್ ಇರ್ನಾಡ? ದಾದ ಸ್ಪೆಷಲ್? ಮಾಲುಂಡೆ ಮಾಲಿಜ್ಜೆ ಇರೆಗ್ ಮಾಲ್ ಊರುಡು ಉಪ್ಪುನಗ ದಾದ ಮಂಡೆ ಹೆಚ್ಚೊಂಡಿ ಏತಲ ಮಾಲ್ ಕೈತಲ್ ಕೈತಲ್ ಉಪ್ಪುಜ. ಒಂಜಿ ಕೊಡು ಮಾಲ್ ಜಿನ ಕೊಡೊಂಜಿ ಕೊಡು ಮಾಲ್ ಒಲಿಬೋದು. ಅಯ್ಯೋ ರಾಮ ದೇವರೇ, ಇರು ಏತ್ ತಿಂಗೊಲಾಂಡಿ? ಮೂಜಿ ತಿಂಗೊಲಾಂಡ ಊರು ಪೋದು ಬರ್ಪುಜಾರ ಪಿರ ಇರು? ಮನಸ್ಸು ಮಲ್ತೊಂದಿತ್ತಾರಾ? ಓಕೆ ಓಕೆ ಓಕೆ. ಯಾನ್ ಕುಡ್ಲಾಡ್ದು ಕುಂಟಿ ಕಾನಡ್. ಕುಡ್ಲಾಡ್ ಕುಂಟಿ ಕಾನಡ ಶೇ ಇರ್ ಕುಡ್ಲಾಡ್ ಪೋದೆ ತಿಕ್ಕುದೊಲಿ ಮಾರೆ. ಸಂಪು ಲೈಕ್ ಡನ್ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರು ಲೈವಲ್ಲಿದ್ದೀರಾ? ಪ್ಲೀಸ್ ಲೈವ್ಗೆ ಸ್ವಲ್ಪ. ಇವತ್ತು ಜನ ಕಮ್ಮಿ ಇದ್ದಾರೆ ಲೈವ್ಗೆ, ಎಂತಂತ ಗೊತ್ತಿಲ್ಲ. ಇವತ್ತೇನು ಕಾರ್ಯಕ್ರಮ, ಬೇರೆ ಕಾರ್ಯಕ್ರಮ ಇದೆಯಾ? ಶ್ರೀ ವ್ಯಾಘ್ರ ಅವಿನಾಶ್ ಬರ್ತೀರಾ? Hi Avinash bro, welcome to live. ಇಂಚೊಳ್ಳಾರೆ? Thank you so much. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಪ್ಲೇ. ಸಣ್ಣ ಅದಾದ ಸ್ಪೆಷಲ್ ಕುಂಟಿಕಾನ ಬಾರಡುಲ್ಲೆ. ಓ, ಕುಂಟಿಕಾನ ಬಾರಡುಲ್ಲಾರ? ಅಚ್ಚಾ, ಡ್ಯೂಟೀಸ್ ಆಗುತ್ತೆ, ಡ್ಯೂಟೀಸ್ ಹೇಳ್ತಾರಾ? ಅವು ಏರು ಅನ್ನಪ್ಪೇರು ಅನ್ನಪ್ಪೇರತ್ತೇವ ಅನಾಮೀನ್ ಅನ್ ಅಮೀನ್ ಅನ್ನಪಾಚಾರ್ಯ ನನ ಬರುಡು ಬೈಜೀರ್. ಅದು ಬರ್ಪೇರು ಬೊಕ್ಕ ಇಲ್ಲಡೆ ಪೋದು ಉಮೀದ್ ವನಸ್ಪುರ ಅದು ಬರ್ಪೇರು. ಇಜ್ಜಿ ಮಾರ್ರೆ ಪರ್ಪಿನಿ. ಓ ವನಿತಕ್ಕ ಬತ್ತೀರು. ವನಿತಕ್ಕನ ಬ್ಲೂ ಪೋತುಂಡದ. ವನಿತಕ್ಕ, welcome to live. ಎಂಚೊಳ್ಳಾರು? Thank you so much live ಬತ್ತೀನಿ. ಒಂಜಿ ಲೈಕ್ ಕೂಡ ಸಪೋರ್ಟ್ ಆನ್ ಪ್ಲೇ. ವನಸಾಂಡೆ ದಾದ ಸ್ಪೆಷಲ್? ಹಾಯ್ ಪಣಂದುಲೇರು. ಅವಿನಾಶ್ ಬ್ರೋ ಬತ್ತೀರ? Hi Avinash bro, welcome to live. ಎಂಚೊಳ್ಳಾರು? Thank you so much live ಬತ್ತಿನಿಕ್. ಆರು ಏರಿ ಅವ ಅಣ್ಣು ಅಮೀನಿ ನಂಕ ನಮ್ಮ ಅಣ್ಣು ಅಮೀನ್ ಗೊತ್ತುಜ್ಜ? ಇರು ಇಂದೇಟಿತ್ತೇರು ಪೇಷಂಟ್ ಏಜೆಡ್ ಉಳ್ಳೆ. ಅವ ಪೇಷಂಟ್ ಬೊಕ್ಕ ಅನ್ಪರ್ ಹೊರ ಬಾರುಡುಲ್ಲ ಅನ್ಪರ್ ಹೊರ ಏಜೆಡ್ ಉಳ್ಳೆ ಅನ್ಪರ್. ದಾದಾತನ್ ಇರೆಗ್ ಏಜಿಯ ಪೋಪಿಲಕ ದಾದಾತನ್. ಪೂರಾ ಪೋಯರಿಗೆ ಓಡೆ ಪೋಯರಿ ಅನ್ನ ಪಣೊಂದುಲ್ಲೆರ್. ಅವನಿತಕ್ಕ ಅವು ದುಬೈದ ಮಾಲ್ ಪಣೊಂದುಲ್ಲೆರ್. ಅಂದಿ ಸಂಪು ಅವು ಅತ್ತಿ ಅನ್ನಪ್ಪಾಚಾರಿ ಅನ್ನಪ್ಪಾಚಾರಿ ಬೈಜೇರಿ ನನ್ನ ಬರುಡಿ ಬತ್ತೀರಾ? ಎಂಗ್ ತೋಜುಲ್ಲಜ್ಜಿ ಮಾರೆ ಅವರು ಜಾರ್ ಬೈಜೇರು ಬೈಜೇರು ನನ್ನ ಬರುಡು. ಅರ್ನ ಲೈವ್ಡ್ ಅರ್ನ ಲೈವ್ ಎಂಡಾನ ಅಂದೆ ಕಡ್ಲೆ ಎಂಡಾತನು ಅರು ಒರ್ಮಾಂಟಿಗೆ ಎಂಡೋನ್ ಪೇರು. ಹಲೋ, ಪೇಷಂಟ್ಗೆ ನೈಟ್ ಬೋರ್ ಆಪಿನೆಕ್ ಬೈದಿನಿ ಮಾರ್ರೆ. ಆ ಪೇಷಂಟ್ ಬೇತೇನಾ? ಓಕೆ, ಅವೆಲ್ಲ ವಾ ಪೊರ್ಲುಡು ಪನ್ಪೇರ್ ಮಾರ್ರೆ. ಪೇಷಂಟ್ಗೆ ರಾತ್ರಿ ಬೋರ್ ಆಪಿನೆಕ್ ಬೈದಿನಿ. ಎಂಜಿನ ಪೇಷಂಟ್ ಪಾರ್ಟಿಗೆ ಹೋಗ್ತೀನಿ ಅಡಿ. ಪ್ರೀತಿ ಜಿ ಎನ್ ಬರ್ತೀರ? ಹಾಯ್ ಪ್ರೀತಿ ಅವರೇ, welcome to live. ಯಾವ ಊರು ನಿಮ್ಮದು? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಂದಿ ಆಂಡೆ ವನಸ್ಸು ಎನ್ನಾಡು ವನಸ್ಸು. ಲೈಕ್ ಡನ್ ಅಂತಿದ್ದಾರೆ ಪ್ರೀತಿ ಅವರು. ಹಾಯ್ ಪ್ರೀತಿ ಅವರೇ, ಯಾವ ಊರು? ಫಸ್ಟ್ ಟೈಮ್ ಬಂದಿದ್ದೀರಾ ನೀವು ನಮ್ಮ ಲೈವ್ಗೆ? ನಿಮ್ಮ ಪರಿಚಯವನ್ನು ಹೇಳಿ ಆಯಿತಾ? ನಿಮ್ಮ ಕಿರು ಪರಿಚಯ ಮಾಡಿಕೊಳ್ಳಿ ನಮಗೆಲ್ಲರಿಗೂ. ನಿಮ್ಮ ಚಾನೆಲ್ ಇದೆಯಾ? ಅಯ್ಯೋ, 2 ದಿವಸದಲ್ಲಿ 26 ಸಬ್ಸ್ಕ್ರೈಬರ್ ಆಗಿದೆ ನಿಮಗೂ. ಆಗ್ಬೋದು ಮಾರೆ. ಪೊಲೀಸ್ ಸಂಪು ಒಣಂದುಲ್ಲೇರು, ಅಂದಿ ಒಣಂದುಲ್ಲೇರು ಅಂದು ಮಾರೆ. ಕನ್ಫ್ಯೂಸ್ ಅನ್ನ ಅಂದಿ, ಎಂಕ್ ಫುಲ್ ಕನ್ಫ್ಯೂಸ್ ಆತೀನಿ. ಆರಾಲೆ ಪೇಷಂಟ್ ಬೋರ್ ಆಪಿನಕ್ಕೆ ಪೋಪಿನ ಅಂತೇಳಿ. ಅನ್ನು ಅನ್ನು ನನ್ನ ಎಲ್ಲೇ ಪಾತೆರೆ ಇನಿ ಆಪುಜಿ ಪಾತೆರೆ ಒಣಂದುಲ್ಲೇರು. ಎಲ್ಲೇ ಪಾತೆರ್ಲೆ ಇನಿ ಆಪುಜಿ ಪಾತೆರೆ ಒಣಂದುಲ್ಲೇರು. ಅಯ್ಯೋ ರಾಮದೇವ್ರು. ಪಂಡ ಆರು ಪೇಷಂಟ್ ಜಾಸ್ತಿ ಪ್ರಾಬ್ಲಮ್ ಇಜ್ಜರು, ಒಂಚೂರು ಪ್ರಾಬ್ಲಮ್ ದಾನ್ನತೆ ಅಂಚ ಬೋರ್ ಆಪಿನಕ್ಕೆ ಪೋತೀನಿ. ವನಿತಾ ವನಸಾಂಡೆಗೆ ಏನಂದ್ರೆ ಅಣ್ಣು ಅಮೀನ್. ಎಲ್ಲರೂ ಫುಡ್ ಡೈರಿಗೆ ಕನೆಕ್ಟ್ ಆಗಿ, ಆಯ್ತಾ? ನಮ್ಮ ಫುಡ್ ಡೈರಿ ಅನ್ವಿತಕ್ಕನವರು ಬರ್ತಾರೆ ಈಗ. ಎಲ್ಲಿ ಹೋದ್ರಂತ ಗೊತ್ತಿಲ್ಲ. ಸಿಕ್ಕಿಸಿ ಹೋಗಿದ್ದಾರೆ, ಬರ್ತಾರಂತ ಹೇಳಿದ್ದಾರೆ. ನೋಡುವ, ಬರ್ಬೋದು. ಹಾಗೆಲ್ಲ ಹೋಗುದಿಲ್ಲ ಅವರು. ನಾನು ಕುಲುಂಡ ಪ್ರೆಸೆಂಟ್ ಹುಷಾರಾಪೇರು, ಪೇಷಂಟ್ ಹುಷಾರಾಪೇರು. ಓ ಅಂದೆ, ಇಜ್ಜೆ ನನ ಅವಡು ಅಂದ. ಓಕೆ, ಯಾರೆಲ್ಲ ಡಬಲ್ ಟ್ಯಾಪ್ ಮಾಡಲಿಲ್ಲ, ಪ್ಲೀಸ್ ಡಬಲ್ ಟ್ಯಾಪ್ ಮಾಡಿ, ಆಯಿತಾ? ನಾವು ಪ್ರೀತಿ ಅವರದ್ದು ಕಿರು ಪರಿಚಯ ಕೇಳಿದ್ದೆ. ಅವರು ಎಲ್ಲಿ ಹೋದ್ರಂತ ಗೊತ್ತಿಲ್ಲ. ಪ್ರೀತಿ ಅವರೇ, ಎಲ್ಲಿ ಹೋದ್ರಿ? ಕಿರು ಪರಿಚಯ ಕೊಡೋದಿಲ್ಲ ನಿಮ್ಮದು. ಸ್ಕಿಪ್ಪುಗೆ ಸಂಪೂರ್ಣ ಅನ್ವಿ ಬರ್ಪುಜೇರಾ? ಅನ್ವಿ ಬರ್ಪುಜೇರ ಎಂದ ಎಂಕೆ ಎಂಚ ಗೊತ್ತಿ ಬತ್ತಿ ಬಕ್ಕ ಪನ್ಪ್ಯಾನ್. ವನಿತಾ ದಾದೆ ಸ್ಪೆಷಲ್ ಬಂಡೇರು? ನಮ್ಮ ಸುನೀಲ್ ಪೂಜಾರಿ ಅವರು ಬಂದರು. ಹಾಯ್ ಸುನೀಲ್ ಪೂಜಾರಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ಲೈವಿಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಪೇಷಂಟ್ ಸ್ಪೆಲ್ಲಿಂಗ್ ಕೇಂಡ ಅಲಕ್ಕ ಪೋವೆ ಮಿತ್ತು ಅವು ಅವಿತ ರಾತ್ರಿ ಅದು ನಡಪುಂಡಿ ಐಕೆ ಯಾರು ಓದಿ ಹೆಂಗೆ ಗೊತ್ತಾಂಡು. ಅನ್ವಿತಕ್ಕ ಬತ್ತೀರಲ್ಲಿ ಯಾನ್ ಪಂಡಿ ಜನ ಈ ಓಡಿ ಬೊಕ ಅಮ್ಮ ಅನ್ವಿತಕ್ಕ ಓಡಿ ಪೋಯರು, ಅನ್ವಿತಕ್ಕ ಓಡಿ ಪೋಯರು. ನಾಡೊಂದಿಲ್ಲ ಮಾರೆ ಕಡೆ ದಿಂಚಿ. ಶಾಂತ ಸಿಸ್ ಪನ್ನೊಂದುಲ್ಲೆರ್, ಸಂಪು ಅಣ್ಣ ಹಾಯ್ ಪನ್ನೊಂದುಲ್ಲೆರ್. ವನಸು ಮಂತೊಂದಿತ್ತಾರ ಪಾಪ. ಓಕೆ ಓಕೆ, ವನಸು ಅಂದ್ರೆ ಕೈದೆಕ್ಲಾವೆ. ದಾದೆ ಸ್ಪೆಷಲ್ ಅನ್ವಿ ಸಿಸ್ ಪನ್ನೊಂದುಲ್ಲೆರ್? ಬ್ರದರ್, ನೀವು ಈ ಥರ ಮಾಡಬಾರ್ದು ಅಂತಿದ್ದಾರೆ. ಯಾವ ಥರ ಮಾರ್ರೆ? ಏನಾಯಿತು? ವನಸ್ ಮಲ್ತೊಂದರ ಅಂದು ಇತ್ತೀನಿ. ದಾದೆ ಸ್ಪೆಷಲ್ ಅನ್ವಿ ಸಿಸ್? ಅನ್ವಿತ ಶಾಂತ ಸಿಸ್ ಇಜ್ಜಿಯೇ ವನಸ್ ಮಲ್ತೊಂದಿತ್ತೆ. ಬ್ರದರ್, ನೀವು ಈ ಥರ ಮಾಡಬಾರ್ದು. ಏನು ಮಾಡಬಾರ್ದು? ಎಂಕ್ಲೆಗ್ ದಾದೆ ಕೊರ್ಪರ್ ಅನ್ವಿಸಿಸ್? ಫುಡ್ ದೈರಡ್ ಡೈರಿಡ್ ಕೈ ದೆಕ್ಕದು ಆಂಡಿ ಪ್ಲೇಟ್ ಅಡಿಗೆ ಪಾತೆ ನನ್ನ ಅತ್ತೆ. ಅವು ಚಾನೆಲ್ ಇರ್ನ ಎ ಐದ ವೀಡಿಯೋಸ್ ಉಂಡತೆ. ಐಕ್ ದಾಲ ಪ್ರಾಬ್ಲಮ್ ಇಜ್ಜದೆ. ಯಾನವರ ಪಾಡ್ದಿತ್ತ ಮಾರೆ ಅವಂತೆ. ಬೊಕ್ಕ ಎರಾವರಿ ಪಂಡೇರು ಅವು ದಿನವೆಲ್ಲ ಜಾಸ್ತಿ ಪಂಡ ಐಕ್ಲ ಪ್ರಾಬ್ಲಮ್ ಆಪುಂಡು. ಇರ್ನ ಫೋಟೋ ಪೂರ ಪಾಡೊಂದು ಪ್ಲೇಟ್ ಆ ಪಂಡ ನಡಪುಣ್ಗೆ. ಬೊಕ್ಕ ನಮ್ಮ ವಾಯ್ಸ್ ಫೋಟೋ ಅನ್ವಿ ಹೈಟೆಡ್ ಇತ್ತನ್ಗೆ. ಶಾಂತಕ್ಕ ಪನ್ನಿ ಮನದಲ್ಲಿರು ವೆಜ್ ಶಾಂತ ಸಿಸ್. ಶಾಂತಕ್ಕ ಏನೇ ಪ್ರಾಬ್ಲಮ್ ಇಜ್ಜಿಗೆ ಅಂದ. ಓಕೆ, ಒರಿಯರಿ ಒಂಜೆ ನಮ್ಮನೆ ಪನ್ಪೇರಿದ ಅದಂದು ಗೊತ್ತಾಪುಜಿ. ನಾನು ಬಂದಾಗ ಎದ್ದು ನಿಂತು ನಮಸ್ಕಾರ ಮಾಡ್ತೀರಾ, ಅದಕ್ಕೆ ಬೇಡವಾ? ನಿಮಗೆ ಒಂದು ಗೌರವ ಸೂಚಿಸುವುದು ನಾವು. ಬೇಡ ಅಂದರೆ ಬೇಡ. ಇರೆಗ್ ದಾನೆ ಪ್ರಾಬ್ಲಮ್ ಸಂಪು ಅನ್ನೋದುಲ್ಲೆರ್? ಪ್ರಾಬ್ಲಮ್ ಇಜ್ಜಿ ಬ್ರೋ, ಕೇಂದ್ ಮಲ್ತೀನಿ. ಸಂಪು ಫುಡ್ ಡೈರಿ ಅನ್ವಿ, ಎನ್ನ ಸಪೋರ್ಟ್ ಉಂಡು ಇರೆಗ್ ಪನೊಂದುಲ್ಲೆರ್. ಸಂಪು ಅಣ್ಣ ಹೈಡ್ ಅತ್ತಿ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನವರೋ ಅಲ್ಲೇ ದೇವಾಲಯ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ, ಧ್ಯಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ. ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ನಿನ್ನ ಕಾಣುವಾಸೆಯೇ ಪೂರ್ವಜನ್ಮ ಪುಣ್ಯವು. ನಿನ್ನ ನಂಬಿ ನಡೆವುದೇ ಬಾಳಿನಲ್ಲಿ ಭಾಗ್ಯವು. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು. ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ ಪಡೆವ ತಂತ್ರವು. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ನೆನವರೋ ಅಲ್ಲೇ ದೇವಾಲಯ. Thank you. ಶಂಪೂಡು ಮೀದು ಬಯಲೆ ಅನ್ನ ಅವನೊಂದುಲ್ಲೇರು. ಓ, ಎಂಚ ಸಂಪು ಅವನೊಂದುಲ್ಲೇರು. ಅನ್ವಿ ಚಿಕನ್ ಬೋಡಿ ಅವನು ರಾಯದ್ದೆ. Thank you. Super ಭಜನೆ ಅವನೊಂದುಲ್ಲೇರು. Thank you. ಶಾಂತಕ್ಕ, ಬೊರ್ಚಿ ತುಲೆ ಯಾನು ಬಿರುವೆ ತಟ್ಟುಂಡ ಕಿರುವೆ ಅವನೊಂದುಲ್ಲೇರು. ಸಂಪು ಅನ್ನ, ಇರ್ನ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಇಡು ಪಾಡ್ಲೆ ಅವನೊಂದುಲ್ಲೇರು. ಸಂಪು ನನ್ನ ಐಡಿ ಅತ್ತಿ ಅವನೊಂದುಲ್ಲೇರು. ಅನ್ವಿ, ಸಂಪು ಅಣ್ಣ ಹಾಯ್ ಬಂದಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಇದ್ದೀರಾ, ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ಎಲ್ಲರೂ? ಲಾ ಲಾ ಲಾ. ನವೀನ್ ಅಣ್ಣ, ದಾದ ಸ್ಪೆಷಲ್? ಎಂಕ್ ದಾಲಜ್ಜಿ, ಟೊಮೆಟೊ ಸಾರು ಬೊಕ್ಕ ವನಸ್ ರೈಸಿ. ದಾಲ ಮಂತಿಜಿ. ಕೋಡೆ ಬಿನ್ಸ್ ಇತ್ತನು. ಇನಿ ದಿನೋಲ ಎಂಚಿನ ಕಜಿಪ್ ಮನ್ಪುನಂದಾಂಡ್. ಬೊಕ್ಕ ಅಡೇನಿ ಹೊರ ದಾಲ ಬೊರ್ಚಿಂದು ಇತ್ತನು. ಬೊಕ್ಕ ಒಂಜಿ ಡಾಲ್ ಮನ್ಪುಗ ಪಂದೊಂಜಿ ಐಡಿಯಾ ಬತ್ತನು. ಅಂಚ ಅಡೇನಿ ಒಂಜಿ ಪಟಕ್ ಒಂಜಿ ಡಾಲ್ ಮಂತೆ. ಕುಕ್ಕರ್ ಪಾಡ್ದು ರಡ್ಡ್ ಮೂಜಿ ವಿಷಲ್ ಬತ್ತನು. ಬ್ರದರ್, ರಾಜ್ಕುಮಾರ್ ಅವರದ್ದು ವಾರ ಬಂತಮ್ಮ ಸಾಂಗ್ ಹಾಡಿ. ರಾಜ್ಕುಮಾರ್ ಅವರದ್ದು ವಾರ ಬಂತಮ್ಮ, ಅದು ಭಜನೆ ಅಲ್ವಾ? ಅದು ನಿನ್ನೆ ಸಹ ಹಾಡಿದ್ದೆ ನಾನು. ಯಾನು ಸರಿಜ್ಜಿ ಶಾನ್, ಬಿಪಿ ಉಂಡೆ ಎಂಕ್. ಓ ಅಂದೆ, ಮಷಿನ್ ಬೋರ್ಡಾ? ಇದು ರಾಜ್ಕುಮಾರ್ ಅವ್ರದ್ದಾ? ಹೌದು. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ, ಗುರುರಾಯರ ನೆನೆಯಮ್ಮ. ಸ್ಮರಣೆ ಮಾತ್ರದಲ್ಲಿ ಕ್ಲೇಶ ಕಳೆದು ಸದ್ಗತಿಯ ಕೊಡುವ ನಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ಯೋಗಿ ಬರುವನಮ್ಮ, ಶುಭ ಯೋಗ ಬರುವುದಮ್ಮ. ರಾಘವೇಂದ್ರ ಗುರುರಾಯ ಬಂದು ಭವರೋಗ ಕಳೆವನಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ, ಗುರುರಾಯರ ನೆನೆಯಮ್ಮ. ಕೋಪ ಅರಿಯನಮ್ಮ, ಯಾರನು ದೂರ ತಲ್ಲನಮ್ಮ. ಪ್ರೀತಿ ಮಾತಿಗೆ ಸೋತು ಬರುವ ಮಗುವಂತೆ ಕಾನಿರಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ಹಿಂದೆ ಬರುವನಮ್ಮ ರಾಯರ ನೆರಳಿನಂತೆ ಹನುಮ. ಹನುಮನಿದ್ದಡೆ ರಾಮನಿದ್ದು ನಿಜ ಮುಕ್ತಿ ಕೊಡುವನಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. Thank you. ರಾಯರಿದ್ದಾರೆ. ಶಾಂತ ಸಿಸ್ ಓಡಿಗೆ ಮಿತ್ತು ಶಾನ್ ಕರಿದಾಲ್. ಯಾನ್ ಬರೋಡ ಟುಗೆದರ್ ಪಣ. ಇನಿ ಲಿಂಕ್ ಪಾಡ್ದಿಜ್ಜಿ ಯಾನ್ ಟುಗೆದರ್. ಎಲ್ಲ ಪಾಡು ಎಲ್ಲ ಬಲೆ. ಶಾಂತ ಸಿಸ್ ಮುಲ್ಪ ಎಂಕ್ಲ ಮಲ್ಲ ಅಕ್ಕರ್ ಉಳ್ಳಿರಿ. ಅರೆನ ಬೊಬ್ಬೆಗ್ ಬಲಿಪೇರು ಲೈವ್ ದಾಕುಲು ವನೊಂದುಲ್ಲೆರ್. ಯಾನ್ ಮಂತ್ರ ಪನೊಡೆ ವನೊಂದುಲ್ಲೆರ್. ಸಂಪು ಅನ್ನ ವನೊಂದುಲ್ಲೆರ್. ಈರ್ ಬತ್ತದ ರೂಮ್ ದೊಲ ಇಡ್ದು ಇರೆಗ್ ಪಾತೆರ್ರೆ ಆಪುಜಿ. ಬೊಕ್ಕ ಇರೆಗ್ ಪಿದೆಡ್ ಕತ್ತಲೆ, ಲೈಟ್ ಇಜ್ಜಿ. ಅಂದ್ ಐತ ಅನ್ಪುಡು ಕತ್ತಲೆಗ್ ಏಲ ಬೊಕ್ಕ ಬಂಗ ಆಪುಂಡು, ಅಕುಲು ತೂಪುಜೆರ್. ಶಾಂತಕ್ಕ ಅನ್ವಿಸಿಸ್ ವನೊಂದುಲ್ಲೆರ್. ಲ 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 ಲ. ಅಲ್ಲಿಗೆ ಗುರುವಾರದ ಭಜನೆಗಳು ಮುಗಿಯಿತು ರಾಯರದ್ದು. ತೆಲಿಪೊರ್ಚಿ ಕೇನುವೆ ತೂಲೆ ಅವನೊಂದು ಕೆರುವೆ ತೂಲೆ ಅನ್ನೊಂದು. ಶಾಂತ ಸಿಸ್ ಸಂಪು ಅಣ್ಣಗ ಒಂಜಿ ಲೈಟ್ ಡೊನೇಟ್ ಮಲ್ಪುಗ ಮಾತ ಸೇರ್ದು ಅವನೊಂದು. ಅಂದು ಏತ ಲೈಟ್ ಕೊಡ್ರಲ್ಲ, ಕರೆಂಟ್ ಬೋಂಡ ಕೂಡ ಬೋಂಡೆ. ಅಂದಿ ಡೊನೇಟಿಗ್ ಕರ್ತಾಸ್ ಲೈಟ್ನ ಅನ್ವಿಸಿಸ್ ಬಂದಿಲ್ಲ. ಸುರಕ್ಷಾ ಶೆಟ್ರ್ ಬತ್ತೀರಿ. ಹಾಯ್ ಸುರಕ್ಷಾ ಶೆಟ್ರ್, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಪ್ಲೇ ವನಸಾಂಡೆ. ದಾದ ಸ್ಪೆಷಲ್? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನ್ವಿ ಬೇಡವಾ? ಕ್ಯಾಂಡಲ್ ಕ್ಯಾಂಡಲ್ ಓಕೆ. ಅವನು ರೌಡಿ ಬಿಜಿಎಂ ಬಂದರು. ಹಾಯ್ ರೌಡಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಯಾವ ಊರು ನಿಮ್ಮದು? I am fine bro, how are you? Candle ಬೇಡವಾ ಅನ್ವಿ? ಕೆಂಪು ಇಲ್ಲಿ. ಓ ಸಂಪು ಅಣ್ಣ, ಪಿನ್ ಐಡಿಗೆ ಗಿಫ್ಟ್ ಕೊರಿಯರ. ನಮ್ಮ ನಿವಾಸ ಬಂದರು. ಹಾಯ್ ನಮ್ಮ ನಿವಾಸ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾವ ಊರು ನಿಮ್ಮದು? ಯಾರಾದರೂ ಯಾರದ್ದಾದರೂ ಚಾನೆಲ್ ಇದ್ದರೆ ಚಾನೆಲಿಂದ ನಮಗೆ ಹೋಗಿ, ನಮ್ಮ ಚಾನೆಲ್ಗೆ ಹೋಗಿ ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ, ನಾವು ನಿಮಗೆ ಸಪೋರ್ಟ್ ಮಾಡ್ತೇವೆ ಅಲ್ಲಿಂದ. ರೌಡಿ ಅವರು ಮೈಸೂರು. ಆಯಿತು ಬ್ರದರ್, I am fine ಅಂತಿದ್ದಾರೆ. ಹೌದಾ? Thank you so much. ನಿಮ್ಮ ಹೆಸರೇನು ಸರ್? ರೌಡಿ ಅಂತಲೇ ಇದೆಯಲ್ಲ, ಬೇರೆ ಯಾವ್ದಾದ್ರು ಹೆಸರು ಇದೆ ನಿಮ್ಮನ್ನು ಕರೀಲಿಕ್ಕೆ? ನಮ್ಮ ನಿವಾಸ ಊಟ ಆಯ್ತಾ ಅಂತಿದ್ದಾರೆ. ನಮ್ಮದು ಊಟ ಆಯಿತು ಮೇಡಮ್, ನಿಮ್ದು ಆಯ್ತಾ ಊಟ? ನಿಮ್ಮ ಡಿಪಿ ನೋಡುವಾಗ ಮೇಡಮ್ ಅಂತ ಕಾಣಿಸ್ತಾ ಉಂಟು, ಅದಕ್ಕೋಸ್ಕರ ಮೇಡಮ್ ಅಂದೆ. ಸೊ ಅನ್ವಿ ಪಾಪ ಮೋಕೆದ ಮೈಗ್ದಿ ಬಣದುಲ್ಲೇರು. ಅನ್ವಿತಕ್ಕ ಸಂಪು ಅಣ್ಣ ಪಣದುಲ್ಲೇರು. ನಮ್ಮ ನಿವಾಸ ಓಕೆ ಬಣದುಲ್ಲೇರು. ಅನ್ವಿತಕ್ಕ ಉಡುಪಿ ಬಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಿ, ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹೊಸ ಚಾನೆಲ್ ಯಾರದ್ದಾದರೂ ಇದ್ದರೆ ಕಾಮೆಂಟ್ ಹಾಕಿ, ನಾವು ಸಹ ನಿಮಗೆ ಸಪೋರ್ಟ್ ಮಾಡ್ತೇವೆ. Thank you. ಯಾರು ಕನೆಕ್ಟ್ ಆತ ಅನ್ವಿಸಿಸ್. ಹಾಗೆಯೇ ಪಿನ್ ಐಡಿಗೆ ಸಹ ಕನೆಕ್ಟ್ ಆಗಿ ಕಾಮೆಂಟ್ ಹಾಕಿ, ಅವರು ಸಹ ನಿಮಗೆ ಸಪೋರ್ಟ್ ಮಾಡ್ಬೋದು. ಸೊ ಅನ್ವೇಕ ಅರ್ನ ಪುದರ್ ಕೇನ್ನಗ ಪೋಡಿಗೆ ಆಪುಂಡು ಪನೊಂದುಲ್ಲೆರ್. ಅವು ಮೀನು ಕಜಿಪು ಪನೊಂದುಲ್ಲೆರ್, ಮೀನ ಕಜಿಪು ಪನೊಂದುಲ್ಲೆರ್. ಶಾಂತಕ್ಕ ಶುಭ ಪನೊಂದುಲ್ಲೆರ್. ನಮ್ಮ ಸೂಪರ್ ಪನೊಂದುಲ್ಲೆರ್. ಅನ್ವಿತಾ ಶಾಂತ ಸಿಸ್ thank you ಪನೊಂದುಲ್ಲೆರ್. ಹೊಸ ಬೆಳಕೊಂದು ಸಿಲಿಗೆ ಬಂದು ಬೆಳಗಿದೆ ಮನೆಯ ಮಣಗಳ ಇಂದು. ಆರಾಧಿಸೊರಾರಾಧಿಸೊರಾಜರತ್ನನು ಹಾಡಿಸಿ ನೋಡು, ಬೀಳಿಸಿ ನೋಡು, ಎಂದು ಸೋಲದು, ಸೋತು ತಲೆಯ ಬಾಗದು. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ಶಾರದಾ ಪೂಜಾರಿ, welcome to live. ಶಾರದಕ್ಕ ಎಂಚೊಳ್ಳಾರು? Thank you so much live ಬತ್ತಿನ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಆನ್ ಪ್ಲೇ ವನಸಾಂಡೆ. ದಾದ ಸ್ಪೆಷಲ್? ಗುಡಿಸಲೇ ಆಗಲಿ ಅರಮನೆ ಆಗಲಿ ಆಟವೇ ನಿಲ್ಲದು, ಎಂದು ಆಟ ನಿಲ್ಲದು. ಹಿರಿಯರೇ ಇರಲಿ ಕಿರಿಯರೇ ಬರಲಿ ಭೇದವೇ ತೋರದು, ಎಂದು ಭೇದ ತೋರದು. ಎಲ್ಲ ಇದ್ದು ಏನು ಇಲ್ಲದ ಹಾಗೆ ಬದುಕಿರುವ, ಆಕಾಶ ನೋಡದ ಕೈಯ ನಿನದು ಪ್ರೀತಿ ಹಂಚಿರುವ, ಜೊತೆಗಿರು ನೀನು. ಅಪ್ಪನ ಹಾಗೆ ಹನ್ನೆಲೆ ಕಾಯೋ ವಿನಯದಿ ಹೀಗೆ. ನಿನ್ನನ್ನು ಪಡೆದ ನಾವು ಪುನೀತ, ಬಾಳು ನಗು ನಗುತ್ತ. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ಶುಭಶಿಸ್ ಅವರು ಅಣ್ಣ. ಶುಭಶಿಸ್ ಅವರು ಅಣ್ಣ. ಶುಭಶಿಸ ಯಾರು? ನಮ್ಮ ನಿವಾಸ, ಹೌದಾ? ನನ್ಗೆ ಗುರ್ತಿಲ್ಲ ಅವ್ರದ್ದು. ಸಂಪು ಅಣ್ಣ, ಪೊಸತ್ತು ಏರ ಬತ್ತೀನಿ ಅಂದಿ. ಸುರಕ್ಷಕ ಸೂಪರ್ ಬಂದ್ರೆ. ಶಾಂತಕ ದಾಯಕ ಸಂಪು ಗಾಲಿಪಟ ಲೆಕ್ಕ ಮಾರ್ಯನ ರಾಯರ್ನ ಅನ್ವಿ ಪಂದ್ರೆ ಸ್ಕಿಪ್ ಓದಿ. ಸಂಪು ಅಣ್ಣ, ರಾಜಕುಮಾರ ರಾಜಕುಮಾರಿ ನನ್ನ ನಾಡೊಂದು ಆನಗ ಬಂದಿದ್ದಾರೆ. ನಮ್ಮ ನಿವಾಸ, ನೀವು ನಾಳೆ ಮಾಡಿ ಸರ್ ಅಂದಿದ್ದಾರೆ. ಓಕೆ ಓಕೆ, ನಾನು ಗೊತ್ತಾಯಿತು, ನಾನು ನಾಳೆ ಮಾಡ್ತೇನೆ, ಆಯಿತಾ? ನಿಮಗೆ ಬ್ಲೂ ಕೊಟ್ಟು ಬಿಡ್ತೇನೆ. ಯಾವಾಗಲೂ ಬಂದು ಸಪೋರ್ಟ್ ಮಾಡಿ, ನಿಮಗೂ ಸಹ ಸಪೋರ್ಟ್ ಮಾಡ್ತೇವೆ ನಾವು. ನಿಮ್ಮ ಲೈವ್ ಇದ್ದರೆ ನಮಗೆ ಬರಲಿಕ್ಕಾಗಲ್ಲ, ನಾವು ಡ್ಯೂಟಿ ಇರ್ತದೆ ಹಗಲಲ್ಲಿ. ಆದರೆ ವಿಡಿಯೋ ಎಲ್ಲ ನೋಡ್ಬೋದು. ಈ ಅನ್ವಿನ ಬೇತೇನೆ ಈರ್ ಬಲ್ಲೆ ಹುಷಾರು. ಮ್ಯಾಂಗ್ಳೂರು, ಓ ಈರ್ ಮ್ಯಾಂಗ್ಳೂರಾ? ಓಕೆ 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 ಓಕೆ. ತುಳು ಬರ್ಪುಣತೆ ಬೊಕ್ಕದಾಯ ನಮ್ಮ ಕನ್ನಡ ಬಾತಿರ್ನು. ಸಂಪು ಅನ್ನ ಪನೊಂದುಲ್ಲೆರ್. ಮ್ಯಾಂಗ್ಳೂರು ಓ ಪನೊಂದುಲ್ಲೆರ್. ಅನ್ವಿ ಲೈವ್ ಮಲ್ಪೆರೆ ಸನ್ಯ ಪನೊಂದುಲ್ಲೆರ್. ಉಡುಪಿ ಪನೊಂದುಲ್ಲೆರ್. ಉಡುಪಿ, ಓಕೆ ಓಕೆ. ಎಂಗ್ಲ ಪ್ರಾಪರ್ ಮ್ಯಾಂಗ್ಳೂರು. ದಯಾನಂದ ಬಂಗೇರ್ ಅವರು ಬಂದರು. ಹಾಯ್ ದಯಾನಂದ ಬಂಗೇರ್ ಅವರೇ, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಕ್. ಶಾರದಾ ಪೂಜಾರಿ ಕೋರಿ ಪನೊಂದುಲ್ಲೆರ್. ಕೋರಿ ಸುಕ್ಕ ರೆಸ, ಓಕೆ. ಚಿಲ್ಲಿ. ಎನ್ನ ಐಡಿಗೆ ಸುಮಾರು ಸಬ್ಬು ಬತ್ತಂಡು, ಏರು ಕೊಡ್ತೀರ ಗೊತ್ತುಜ್ಜಿ. ನಮ್ಮ ಲೈವ್ ಉಲ್ಲರತ್ತೆ ಇರು ಬೊಕ ಏರು ಕೊಡ್ತೀರ ಕೇನುದೆ. ಮಾತೆಲ್ಲ ಕೊರಿಯರಿ ಎಲ್ಲ ಒಂಜಿ ಕೊರ್ತೆ ಬೇತೆ ಐಡಿಡ್. ನನ್ನ ರೆಡ್ ಐಡಿಡ್ ಕೊರ್ಪೇರೆ ಗಾವೆ. ಹೌದು, ಅದೇ ಅನ್ವಿಸಿಸ್ ಕುಡ್ಲ ತೂತುಜೇರ ತೂತುಜೇರ ಪನೊಂದುಲ್ಲೆರ್. ದಯಾನಂದ ಬಂಗೇರರು ಬಾಯಿ ಜೆಪ್ಪುಡು ಪನೊಂದುಲ್ಲೆರ್. ಅಂದೆ, ಗುಡ್ ನೈಟ್ ದಯಾನಂದನ್ನ, thank you so much. ಒಂಜಿ ಜೆಪ್ಪುನ ಗಂಡಲ ಬತ್ತದ ಲೈಕ್ ಕೊರ್ದು ಪೋವೊಂದುಲ್ಲಾರತ್ತೆ. ಧನ್ಯವಾದ, ಶುಭರಾತ್ರಿ. ಗುಡ್ ನೈಟ್ ಪನೊಂದುಲ್ಲೆ. ಗುಡ್ ನೈಟ್, ಗುಡ್ ನೈಟ್ ನಮ್ಮ ನಿವಾಸ, thank you so much. ಎಲ್ಲ ತಿಕ್ಕಗ 9 ಗಂಟೆಗೆ. ಬಾಯ್ ಬಾಯ್, ಶುಭರಾತ್ರಿ ರೇಗ್ಲ. ದಾದಾ ಕೆಟರಿಂಗ್ ದಕ್ಕುಲು ಮಾರ್ರೆ. ಸಂಪು ಅಣ್ಣಗ್ ಒಂಜಿ ಪ್ಲೇಟ್ ಕೋರಿ ಸುಕ್ಕ ಬರಡ್ ಪನೊಂದುಲ್ಲೆರ್. ಆರು ಲೈಕ್ ಕೊರ್ದು ಜೆತ್ತಿನಿ ಪನೊಂದುಲ್ಲೆರ್. ಅಂದ ಅಂದಿ ಅವಲೊಂಜಿ ಅರ್ನ ಮೋಕ್ಯತೆ ಅಂಚ ಅದು ಖುಷಿ ಆಪುಂಡು. ಅಂದಿ ಅನ್ನ ಆತ ಅರ್ಜೆಂಟ್ಲ ಬರ್ಪೇರು, ಗ್ರೇಟ್ ಪನೊಂದುಲ್ಲೆರ್. ಅಂದ್ ಅನ್ವಿತಕ್ಕ, ಶಾಂತ ಸಿಸ್ ಪನೊಂದುಲ್ಲೆರ್. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಗೋವಿಂದ ನಿನ್ನಿಂದ ಆನಂದ ಹೊಂದಿರುವ ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂತೆ ನಾನಿನ್ನ ಕಂಡೆ, ಬಲು ಮೋಹಗೊಂಡೆ. ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂತೆ ನಾನಿನ್ನ ಕಂಡೆ, ಬಲು ಮೋಹಗೊಂಡೆ. ಪ್ರೇಮಾನುರಾಗದಿ ಕೈ ಹಿಡಿದೆ, ನಿನ್ನನ್ನು ಪಡೆದು ನಾನೇ ಪೂರ್ಣನಾದ. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. Thank you. Wow, super ಬೋ ಅನ್ವಿ. ಮೋನೋ ಆವಡ್ಗೆ ಕುಡ ಅಮಾವಾಸ್ಯ ಪುಣ್ಣಮೆ ಲೈವ್ ಇನ್ ಮಲ್ಪುಣಿ ಪನೊಂದುಲ್ಲೆರ್. ಅನ್ವಿತ ವಾವ್ ಸೂಪರ್ ಪನೊಂದುಲ್ಲೆರ್. ಅನ್ವಿಸಿಸ್ ಅಂಚೆ ಒಪ್ಪುಡಿಯೆ ಪನೊಂದುಲ್ಲೆರ್. ಸಂಪೂರ್ಣ ನ್ಯೂ ಚಾನೆಲ್ ಮೋನೋ ಆಂಡ ಯಾವ ಪನೊಂದುಲ್ಲೆರ್. ಸಂಡೇ ಎನ್ನಲ ಟುಗೆದರ್ ಅವತ್ತೆ ಪನೊಂದುಲ್ಲೆರ್. ನಮ್ಮನ ತ್ರಿಮೂರ್ತಿಲು ಉಳ್ಳ ಅನ್ವಿಸಿಸ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಎಂಚ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಸೂಪರ್ ಪನೊಂದುಲ್ಲೆರ್. ಶ್ರದ್ಧಕ್ಕ ಹಾಯ್ ಅನ್ವಿತಾ ಮೇಡಮ್ ಪನೊಂದುಲ್ಲೆರ್. ಶ್ರದ್ಧಕ್ಕ ಒಲ್ಪ ಊರಿರ್ರ? ಶ್ರದ್ಧಕ್ಕ ಮೆ ಬ್ಲೂ ಕೊರ್ಕತೆ ಊರ್ದಾರದ ಊರುದಾರು. ಚಾನೆಲ್ ಆಕ್ಟಿವಿಟಿ ನೋ ಸಬ್ಸ್ಕ್ರೈಬರ್, 4 ವರ್ಷ ಆಂಡ್ ದುಂಬಲ ಬೈದೇರು. ಎನ್ನು ಸಂಪು ಅನ್ವಿಸಿಸ್ ಪನೊಂದುಲ್ಲೆರ್, ಸಂತಸಿಸ್, ಶಾಂತಸಿಸ್ ಪನೊಂದುಲ್ಲೆರ್, ಶಾರದಾ ಪನೊಂದುಲ್ಲೆರ್. ಎಸ್ ಸಿಸ್ ಅತ್ತಿ ಮಗೆಡಿ ಸಂಪು ಪಲ್ನೆ ಮಾರ್ರೆ, ಮಂಗೆದಿ ಸಂಪು ಪಲ್ನೆ ಮಾರ್ರೆ. ಶ್ರದ್ಧಾ ಅತ್ತವು ಶಾರದಾ ಅಂದಂದು. ಯಾನ್ ಶ್ರದ್ಧಾ ಅಂದ್ ಸುರು ಓದಿತ್ತೆ. ಶಾರದಾ, ಶಾರದಾ. ಅವರವರ ಎನ್ನ ಕನ್ನಡ ಕಂಡದ್ದು ಅದೊಂದು ಗೊತ್ತಾಪುಜಿ. ಒಟ್ರಾಸಿ ತೊಚ್ಪೋಣ ಇಂಕ್. ಸಂಪು ಅಣ್ಣ, ವಾವ್, ಸೂಪರ್ ಬಂದಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲ್ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡದಿದ್ದರು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಸೊಲ್ಮೆಲ್ ಮಾತಾಡಿಲ್ಲ. ನಾರಾಯಣ್ ಬಾಬು ಬರ್ತೀರಿ. ಹಾಯ್ ನಾರಾಯಣ್ ಬಾಬು, welcome to live. ಎಂಚೊಲ್ಲಾರು? Thank you so much live ಬತ್ತಿನೇಕ್. ಶಾಂತಕ್ಕ, hi Narayan bro ಪಣಂದುಲ್ಲೇರು. ಸುಧೀರ್ ಬ್ರೋ ಬತ್ತೀರು. ದಾದಿ ಅವು ಚಾ ಪರೊಂದುಲ್ಲಾರ ಕೇನಂದ್ರೆ. Hi Sudhir bro, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನೇಕ್. First time live ಬತ್ತರಂತ ತೋಜುಂಡು. ಚಾ ಅತ್ತೆ, ಅವು ಬೆಚ್ಚ ನೀರಿ. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಪನ್ಪ್ಲೆ. ಅಲ್ಪ ಇರ್ನ ಊರು ಉಂಡಾರ ನಾರಾಯಣ್ ಬ್ರೋ? ದಾದೆ ಕಜಿಪು? ಅಜಯ್ ಅನ್ನೆ ಬರ್ತೀರ. Hi Ajay bro, welcome to live. ಎಂಚ thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಣ್ಣ, ನಾನು ಬಂದೆ ನಿಮ್ಮ ಮುಂದೆ. ಗುಡ್ ನೈಟ್ ಅಣ್ಣ. ಸಾರಿ ಅಣ್ಣ, ಜ್ವರ ಜಾಸ್ತಿ ಉಂಟು. ಓಕೆ ಓಕೆ ಸರ್, ಓಕೆ. ಮಲಗಿ ಮಲಗಿ, ಆರಾಮ ಮಾಡಿ. ಜ್ವರ ಎಲ್ಲ ಇದ್ದರೆ ಬರಬೇಡಿ, ಮೆಸೇಜು ಹಾಕಬೇಡಿ. ಒಂದು ಲೈಕ್ ಕೊಟ್ಟು ಮಲಗಿಬಿಡಿ. ಹಾಗೆ ನಮ್ಮದೇನು ಕಂಪ್ಲೇಂಟ್ ಇರಲ್ಲ ನಿಮಗೆ, ಆಯಿತಾ? Thank you so much. ಮಾತ್ರೆ ತೊಗೊಂಡು ಮಲಗಿ. Get well soon. Anvi, ದಿನೋಲ ಲೈವ್ ಮಲ್ಪ್ಲೆ ಬರ್ಪ, ಜನ ಎನ್ನ ಲೆಕ್ಕ ಮಲ್ಪೊಡ್ಚಿ. ಅಜಯ್ ಲೈಕ್ ಡನ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಸೊಲ್ಮೆಲು ಶಾಂತಕ್ ಪಣೊಂದುಲ್ಲೆರ್. ಸುಧೀರ್ ಎಂಡ್ ಎನ್ನ ಫಾಸ್ಟ್ ಟ್ರೈನ್ ಇರ್ನ ತೂಯಿನಿ, ಎನ್ನ ಕಾರ್ಲ ಊರು ಎನ್ ಅಂದ್ ಆಂಡ್ ಯಾನ್ ಫಾಸ್ಟ್ ಟೈ ಫಸ್ಟ್ ಟೈಮ್ ಇರೇನು ತೂಯಿನಿ, ಎನ್ನ ಕಾರ್ಲ ಊರು ಅಂದೆ. ಎನ್ನ ಕುಡ್ಲ ಪರಂಗಿಪೇಟೆ ಬ್ರೋ. ಫಸ್ಟ್ ಟೈಮ್ ತೂಯರತೆ. ಸೊ ಒಂಜಿ ಲೈಕ್ ಕೊರ್ಲೆ, ಡಬಲ್ ಟ್ಯಾಪ್ ಮಲ್ಪ್ಲೆ. ಅಂಚನೆ ಇನಿಯ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೊಕ್ಕ ಕಾಮೆಂಟ್ ಮಾಡಲೆ. ಬೊಕ್ಕ ದಿನೋಲ ಲೈವ್ ಎಂಕಲ ವರ್ಮ ಗಂಟೆ ಸ್ಟಾರ್ಟ್ ಆಪುಂಡು, ಬಲ್ಲೆ. ಪುರ್ಸೊತ್ತಿತ್ತಿನ ಪಾತೆರ್ಗ. ಸೌಮ್ಯಶ್ರೀ ಬತ್ತೀರು. Hi Soumyashree, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಜ್ವರ ಇತ್ತಂಡ ಬರೋಚ್ಚಿ ಲೈವ್ಗೆ, ಪಗರುಂಡು ಲೈವ್ಗೆ ಪಣೊಂದುಲ್ಲೆರ್. ಅನ್ವಿ, ಖುಷಿ ಟಿಪ್ಪುಲಿ ಅವೇ, ಬೇಜಾರು ಮಲ್ಪೊಡ್ಚಿ ಅವೇ ಪಣೊಂದುಲ್ಲೆರ್. ಮನಸಾಂಡು ಕಜಿಪು ಕನಿಲೆ ಬೊಕ್ಕ ಪದೆಂಗಿ. ಓ ದೇವರೇ, ರಿಯಲಿ? ಕನಿಲೆ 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 ಓ ಕ ಓಕೆ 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 ಪಣೊಂದುಲ್ಲೆ Sudhir bro. Thank you so much Sudhir ಅಣ್ಣ. ದಾದ ಮಂತೊಂದುಲ್ಲಾರ? ಬೇಲೆ ಮಂತೊಂದುಲ್ಲಾರ, ಬಿಸ್ನೆಸ್ ಮಂತೊಂದುಲ್ಲಾರ, ಅತ್ ವರ್ಕ್, ಸಾರಿ, ಸ್ಟೂಡೆಂಟಾ, ಸ್ಟಡಿ ಮಂತೊಂದುಲ್ಲಾರ ದಾಲ? ಈ ಜನದಾದ ಕನಿಲೆ ಕನಿಲೆ ಪಣ್ ಕನಿಲೆ ಕಜಿಪ್ಪಿ, ಅವು ನವಿಲೆ ನವಿಲಿ. ಅವು ದೇವರೇ, ಬೇಜಾರು ದಾಯಿಗೆ ಸಂಪು ಬರೋದಿಲ್ಲ. ನವಿಲೆ ನವಿಲೆ ಮಾರ್ರೆ. ಓ ಅಂದತೆ. ಓಕೆ ಓಕೆ, ಸಾರಿ ಸಾರಿ. ಎಂಕ ಅವು ಕನಿಲೆ ಎಂದೇ ಬತ್ತರು ಮಾರೆ, ಕನಿಲೆ ಕನಿಲೆ ಎಂದು. ಅನ್ವಿ ಬೊಕ್ಕ ವಿಶೇಷ ಬನ್ನೊಂದುಲ್ಲೆರ್. ಅನ್ವಿತ ನೆಲ್ತೊಂದುಲ್ಲೆರ್. ವರ್ಕ್ ಬೇಲೆ ಮಲ್ಪುಂಡು ಬ್ರೋ ಅಂದೆ. ಓಕೆ ಓಕೆ, ವೆರಿ ಗುಡ್. ಸಂಪು ಅನ್ನ ಪಲ್ನೆ ಬನ್ನೊಂದುಲ್ಲೆರ್. ಓ ಪೊಸತ್ ಜನ ಉಲ್ಲೆರ್ ಅಂದ್ ಪೊಸತ್. ಅಲ್ಲೇ ಸುಧೀರ್ ಬ್ರೋ, ನಮ್ಮ ಫುಡ್ ಡೈರಿ ಒಂಜಿ ಕ್ಲಿಕ್ ಒಂದು ಮಂತದೆ, ಪಿನ್ ಮಂತದೆ. ಅರೆಗ್ಲ ಬೋಡಂಡ ಇರೊಂಜಿ ಸಪೋರ್ಟ್ ಮನ್ಪ್ಲೆ. ಆರ್ ಅನ್ವಿತಕ್ಕ ಪಂಡದು, ಅರ್ನ ಫುಡ್ ಉಂದು ಪೂರ ಉಂಡು. ಗೀತಕ್ಕ ಬತ್ತೀರು. ಹಾಯ್ ಗೀತಕ್ಕ, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನ. ಕೊಂಚ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಕನಿಲ ಕಜಿಪ್ಪು ಬನ್ನೊಂದುಲ್ಲೆರ್. ಅನ್ನ, ಇರೆಗೆ ಅನ್ನ ಒಂಜಿ ವಿಷಯ ಗೊತ್ತುಂಡು, ಗೊತ್ತುಂಡ ಅನ್ನ? ಇರ್ನ ಒಂಜಿ ವಿಷಯ ಎಂಕೆ ಎಂಚ ಗೊತ್ತು? ನೀನು ಪಂಡಡ ಗೊತ್ತಾವು. ಮಾತೆಲ್ಲ ಪಿನ್ ಐಡಿಗೆ ಸಬ್ ಕೊರ್ಲೆ ಅಂದಂದು. ಮಾತೆಲ್ಲ ಪಿನ್ ಐಡಿಗೆ ಸಬ್ ಕೊರ್ಲೆ. ಆರ್ ನಮ್ಮನೆ ಊರ್ದಾರು, ಉಡುಪಿದಾರು. ಅನ್ವಿತಕ್ಕ ಪಂಡದು ಅರ್ನ ಹೊಸ ಚಾನೆಲ್ ಸ್ಟಾರ್ಟ್ ಆತಂಡು. ಹೊಸತ್ ಅಂಗಡಿಂದ ಪನೊಲಿ. ಮಾತೆಲ್ಲ ಅಂಗಡಿಗೆ ಹೋದು ಪೂರ ಪರ್ಚೇಸ್ ಮಂತಂದು ಬಲೆ. ಕೈತ ಬೆಲೆ ನನ್ನ ಹೌದಾದೆ, ಕೈತ ಬೆಲೆ ನನ್ನ ಹೌದಾದೆ. ಶಾಂತಕ್ಕ ಉಂಡರೆ? ಸಿ I D ಅವು ಕೈತ ಬೆಲೆ, ಕೈತ ಬೆಲೆನ ಅನ್ನ ಹೌದಾದೆ. ಅವು ಗೊತ್ತಾಯ್ತು ದಾದಂದು ಕೈತ ಬೆಲೆ. ಪೊಸತ್ ಹೋಟೆಲ್. ಅವಲೊಂಜಿ ಹೋಟೆಲ್ ಓಪನ್ ಆಣಿಗೆ ಓಲ ಮದ ಮೂಡುಬಿದ್ರೆಡದನ್ನ ಒಂಜಿ veg hotel, Jain hotel news ಬತ್ತಿತ್ತುಂಡು ಅಂಚ. ಗೀತಕ್ಕ ಅಂಗಡಿ ರೀ. ಅಂಗಡಿ ಎತ್ತಿಯ ಪೊಕ್ಕಡೆ ಚಾನೆಲ್ ಅವೇ ಅರ್ನ ಚಾನೆಲ್ ಫುಡ್ ಡೈರಿ ಪಂಡದ ಅಂಗಡಿ ಅತ್ತು. ಅವು ಯಾನ್ ಕುಸಾಲಕ್ಕೆ ಪಂಡಿನ ಆತೆ. ಅವಳು ಪಿನ್ ಮಲ್ತಿದೆ ತುಲೆಗೆ ಫುಡ್ ಡೈರೀಸ್ 6 ಅಂತ ತೋಜುನತೆ. ಅವು ಚಾನೆಲ್ಗೆ ಪೋದು ಸಪೋರ್ಟ್ ಮಂತಡ್ಡಾಂಡ್ ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮನ್ಪ್ಲೆ. ಮಿತ್ತೂರಿ ಪಿಕ್ಚರ್ ಪಾಡ್ದಿರ ಅನ್ನ ಕೈತ. ಓ ಅಂದ, ಓಕೆ ಓಕೆ. ಅವು ಹೆಂಗೆ ಗೊತ್ತಾಯ್ಚಿ? ನಾನು ಡಿ ಪಿ ಪೂರ ಜಾಸ್ತಿ ತೂವೊಂದಿಜ್ಜಿ. ಅವು ಹೆಂಗೆ ತೋಜುಲ್ಲ ಇಜ್ಜಿ ಸರಿಗಡ್ಡು. ವಾಂಗಡಿ ಅಂಗಡಿ ಅಂಗಡಿಜ್ಜಿಯ ಪಕ್ಕಡೆ ಕುಶಾಲ್ ಪಣ್ಯ. ನಾವು ಚಾನೆಲ್ ಚಾನೆಲ್ ಅರ್ನ ಅರ್ನ ಚಾನೆಲ್ ಪಿನ್ ಮಲ್ತದೆ ತೂಲೆ. ನಿಕಲ್ನ ಚಾಟ್ ಬಾಕ್ಸ್ ಮಿತ್ತಲು ಒಂಜಿ ಫುಡ್ ಫುಡ್ ಡೈರಿ ತೋಚುಂಡತೆ. ಅವು ಅವು ಅವೇ ಅರ್ನ ಅಂಗಡಿ. ಎನ್ನ ಸಪೋರ್ಟ್ ಏಪಲ ಎಪ್ಪುಂಡು ಅನ್ವಿ ಪಣೊಂದುಲ್ಲೆರ್. ಶಾಂತಕ್ಕ ಫಾಸ್ಟ್ ಫುಡ್ the ಪಣೊಂದುಲ್ಲೆರ್ ಅಂದ್. ಅನ್ವಿತಕ್ಕ ಶಾಂತ ಸಿಸ್ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಏತ ತಿಕ್ಕಂಡಿ ಸಬ್ಸ್ಕ್ರೈಬರ್, ಒಂಜಿ ಸಬ್ಸ್ಕ್ರೈಬರ್ 10 ರೂಪಾಯಿ ಕೊರಡವೆ. ಟೋಟಲ್ ಎಲ್ಲಂಜಿ ಮುಟ್ಟ ಏತ ಆಪುನ ಪನ್ಲೆ ಬತ್ತದು. ಯಾನ್ ಅಂಗವಿಕಲ ಅವೇ ವಿಷಯ ಅಣ್ಣ ಎನ್ನ. ಯಾನ್ ಅಂಗವಿಕಲ ಅವೇ ವಿಷಯ ಅಣ್ಣ ಎನ್ನ. ಅಚ್ಚ, ಇರ್ ಅಂಗವಿಕಲನಾ? ದಾದೆ ಪ್ರಾಬ್ಲಮ್? ಕೈ ಕಾರು? ಅನ್ವಿ ಸಂಪು ಅಣ್ಣ ಗುಜ್ಜೆ ಇಜ್ಜಾಂಡ್ ಮುಲ್ಪ ಕಡಪಾಲೆ. ಸಂಪು ಫುಡ್ ಡೈರಿ ಪನೊಂದುಲ್ಲೆರ್. ಅನ್ವಿತಕ್ಕ ತೆಲ್ತೊಂದುಲ್ಲೆರ್. ಅನ್ವಿತಕ್ಕ ಮೋನ ಆಂಡ ಪಾರ್ಟಿನೇ ಪನೊಂದುಲ್ಲೆರ್. ಆವ ಮೋನ ಆಂಡ ಪಾರ್ಟಿ ಕೊರೊಡು. ಅವೇ ಮೋನ ಆಪುಂಡುಗೆ, ಪ್ರಾಬ್ಲಮ್ ದಾಲಜ್ಜಿ. ಇರ್ನ ಊರು? ಅಚ್ಚ, ಎನ್ನ ಊರು ಪರಂಗಿಪೇಟೆ. ಈರ್ ಫಸ್ಟ್ ಬತ್ತಿನ ಇನಿ. ಯಾನ್ ಇರ್ ದುಂಬು ಬೈದಾರಂದು ಮಾರ್ರೆ. ಓ ಈರ್ ಬೈದಾರ, ಫಸ್ಟ್ ಬತ್ತಿನತೆ. ಎನ್ನ ಊರು ಪರಂಗಿಪೇಟೆ ಗೀತಕ್ಕ. ಇರ್ನ ಒಲ್ಪ ಊರು? ಅಂಚೆನೆ ಎಂಕಲ್ನ ಚಾನೆಲ್ಗೆ ಒಂಜಿ ಸಬ್ಬು ಕೊರ್ಲೇವೆ, ಸಪೋರ್ಟ್ ಮನ್ಪ್ಲೆ. ಎಂಕ್ ಬೋಡಿತ್ತನನೆ ಅವು ಸೆಲೆಕ್ಟ್ ಮಲ್ದರ್. ಇರ್ನ ಚಾನೆಲ್ ತಿನ್ಪುನ ಪನೊಂದುಲ್ಲೆರ್. ಸೌಮ್ಯ ಸಿಸ್ ಹಾಯ್, ಯಾನ್ ಉಲ್ಲ ಇರೆಗ್ ಪನೊಂದುಲ್ಲೆರ್. ಶಾರದಾ ಶಾರದಕ್ಕ ಸೂಪರ್ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಸಂಪು ಅಣ್ಣ ಪನೊಂದುಲ್ಲೆರ್. ಸಂಪು ಎಂಕ್ ಪಾರ್ಟಿ ಕೊರ್ತೆರ್ ಅನ್ನೆ ಪನೊಂದುಲ್ಲೆರ್. ಅವೇನು ಪನೊಚ್ಚಿ ಮಾರ್ರೆ, ಅವು ಪಾರ್ಟಿ ಅತ್ತ, ಅವು ಚಾ ಪಾಡ್ತಿನ್ನಮ್ಮ. ಪಾರ್ಟಿ ಕುಡ್ಲ ಬಲೆ, ಪಾರ್ಟಿ ದಾದ ನಮ್ಮ ತೋಚ್ಪವೆ. ಸಂಪು ಅಣ್ಣ ಎಲ್ಲಿ ಅವನ? ಅವೇನು ದಾದೇನು ಪನ್ಪುನ ಅಂದ್. ನಮ್ಮೊಂಜಿ ಚಾಲ ಒಂಜಿ ಚಟ್ಟಂಬಡಲ್ ತಿಂತೀನಿ ಮಾರ್ರೆ. ಮೇರ್ ಅವೇನೆ ಪೂರ ಪನೊಂದುಲ್ಲೆ. ಸಿ ಒ ಜಿ ಅನ್ನ ಓಸಿ ಆತನ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಓ ಮೀಟಪ್ ಪನೊಂದುಲ್ಲೆರ್. ಗೀತಕ್ಕ ಅಂದ್ ಎಂಕ್ಲೆನ ಉಡುಪಿ ಪನೊಂದುಲ್ಲೆರ್. ಓ ಅಂದೆ ಉಡುಪಿ, ಓಕೆ ಓಕೆ. ಎಂಕ್ಲ ಮಂಗಳೂರು. ಸೊ ಎಂಕ್ಲ ಚಾನೆಲ್ ವೀಡಿಯೋ ಪೂರ ಉಂಡು, ತೂದು ಸಪೋರ್ಟ್ ಮನ್ಪ್ಲೆ. ಶಾಂತಕ್ಕ ದರ್ಪಿಳಿ ಸಂಪು ಪನೊಂದುಲ್ಲೆರ್. ಅನ್ವಿತಕ್ಕ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಶಾಂತ ಸಿಸ್ ಚಟ್ಟಂಬಡೆ ಪೊರ್ತು ಪರ್ತು ಪನೊಂದುಲ್ಲೆರ್. ಪಾರ್ಟಿ ಚಟ್ಟಂಬಡೆ ಪಾರ್ಟಿ ಅಂದ್. ಅಣ್ಣ ಖುಷಿ ಆಗ್ತದೆ ಮಾದ್ರೆ. ಅವು ವೀಡಿಯೋ ಉಂಡು ಬರ್ಪುಂಡವೇ. ಯಾನೊಂಚೂರು ಹೋಲ್ಡ್ ಮಂತ್ ದೀತೆ ಪೂರ. ಕೆಲವು ಒಂಚೂರು ಎಡ್ಡೆ ವೀಡಿಯೋನ ಪೂರ ದೀಕ ಒಂಚೂರು ತೂಕ ಮೋನ ಆಪುಂಡ ತೂಕ ಬೊಕ್ಕ ಪಾಡೆ ಕಾಂಡದು. ಚಟ್ಟಂಬಡೆ ಪಾರ್ಟಿ ಓಡಿತಿ ಇತ್ತಿನಿ ಅಂಡ ಹೋಟೆಲ್ದ ಉಲ್ಲ ವೀಡಿಯೋ ಅನ್ಪೇರೆ. ಎಂಕ್ ಮನಸ್ಸಾಯ್ಜಿ. ಅವ್ಲು ಪೂರ ಮುಸುಂಟೆ ತೂವಂತೇರು. ಇಂಚೆ ನಾಲ್ಕು ಜನ ಎಂಕುಲು ನಾಲ್ಕು ಜನ ಕಸ್ಟಮರ್ ಇತ್ತೀನಿ. ಅಕುಲು ಎನ್ಮ ಜನ ಎಂಕ್ಲೇನು ತೂವಂತೇರು ಇಂಚ ಅಂತ. ಬೇಗ ಪಾಡ್ಲೆ ಅಣ್ಣ. ಅವು ಪಾಡ್ಲೆ ಯಾನ್ ಮೋನ ಆಪುಂಡ ತೂಪಿನಿ. ಮೋನ ಆಯ್ ಬೊಕ್ಕ ಪಾಡ್ಗ ಅಂದ್. ಅಲ್ಲೇ ಸುಜಿತ್ ಬ್ರೋ ಬತ್ತೀರ. Hi Sujith bro, thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ರೆಂದು ಬೈದಾರತ್ತೆ. ಶುಭರಾತ್ರಿ ಪಣಿಯಾರ, thank you. Like ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಎಂಕಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಎಲ್ಲ ವರ್ಮ ಗಂಟೆಗೆ ಬಲೆ. Thank you so much. ಒಲ್ಪ ಊರಿರ್ನ? ಫಸ್ಟ್ ಟೈಮ್ ಬತ್ತೀನಿ ಅಂತ ತೋಜುನತೆ. ಸುಜಿತ್ ನಮ್ಮ ದುಂಬುದ ಸುಜಿತ್ ಅತ್. ಲೇಟ್ ಪಾಡ್ಲೆ ನಂದಂದ ಚೂರು ಯಾನ್ ಪಂಡ ಆ್ಯಕ್ಚುಲಿ ಅವು ತೂಕ ಇತ್ತೆ ಅಪ್ಲೈ ಮಲ್ತದೆತ್ತ ಬರ್ಪುಣ ತೂಪಿನೆ ಅಂಚ ವೇಟ್ ಮಂತೊಂದುಲ್ಲೆತ್ತೆ. ಐಕ್ ಮುರಣಿಲ ಪಾಡ್ಜಾನ್ ವೀಡಿಯೋ ನಾನು ಎಲ್ಲಂಜಿ ಪಾಡುವೆ ಒಂಡಲೊಂಜಿ ಬಟ್ ಬುಲುಂಕ್ ಅತ್ತಿ ಅವು ಇಂಚಿನ ಬೇತೆ ಪುದರೇಕ್ ಬುಲುಂಕ ಗುಜ್ಜೆದ. ಓ ದೇವರ, ಎಂಚಿನ ಗುಜ್ಜೆ ಬಂಡ್ರೆ ಇಲ್ಲಿ. ಶಾಂತಕ್ಕ, ನಮ್ಮ ಮಸಾಲಾ ಪಾರ್ಟಿ, ಮಸಾಲೆ ದೋಸೆ ಪಾರ್ಟಿ ಪೊಸತ್ತು ಉಂಡು ಅಣ್ಣವನದುಲ್ಲೇರು. ಸುಮನ ಬತ್ತೀರಿ. ಹಾಯ್ ಸುಮನರವರೇ, welcome to live. ಹೇಗಿದ್ದೀರಾ? Thank you so much live ಬತ್ತಿನಕ್. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಯಾವ ಊರು? ಫಸ್ಟ್ ಟೈಮ್ ಲೈವ್ಗೆ ಬಂದಿದ್ದೀರಾ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲನ್ನು. ನಿಮ್ಮ ವೀಡಿಯೋ ಇದ್ದರೆ ವೀಡಿಯೋ ನೋಡಿ ಕಮೆಂಟ್ ಹಾಕಿ, ನಿಮ್ಮ ಚಾನೆಲ್ ಇದ್ದರೆ. ಶಾಂತಕ್ಕ ತೆಲ್ತೊಂದುಲ್ಲ. ಮುಲ್ಕ ಮೋರೆ ಮೋ ಮುಲ್ಕ ಮುಲ್ಕ ಪುಲ್ಕತ್ ಮುಲ್ಕ. ಅವು ಎಂಚಿನ ಎಣ್ಣೆದ ಬಸೆ ಮಾರೆ ಫುಲ್ಲು. ಅನ್ವಿ ಆವಿಯ ಬನೊಂದುಲ್ಲೆರ್. ಶಾಂತಕ್ಕ ಅವು ಅನ್ವಿ ಸಿಸ್. ಸುಮನ ಮಾತ ಪೊಸತ್ ಬನೊಂದುಲ್ಲೆರ್. ಸುಮನ ಮಾತ ಪೊಸತ್ ಅಂದಂದು ಪೊಸತ್ ಎಲ್ಲ ಹೊಸಬ್ರು ಎಲ್ಲ ನಮ್ಮ ಪಿನ್ನೈಡಿಗೆ ಸಹ ಕನೆಕ್ಟ್ ಆಗೈತ. ನಮ್ಮ ಇವರಿದ್ದಾರೆ, ಫುಡ್ ಐಡಿಯಾ ಅವರು. ಹಾಗೆ ನಮ್ಮ ಕೋಸ್ಟಲ್ ಸ್ಪೈಸ್ ಅಂತ ಒಂದು ಚಾನೆಲ್ ಉಂಟು, ಅವರು ಬರಲಿಲ್ಲ. ಬಂದರೆ ಪಿನ್ ಮಾಡಬಹುದಿತ್ತು. ಅವರನ್ನು ಸ್ವಲ್ಪ ನೋಡ್ಕೊಳ್ಳಿ. Thank you so much ಬನೊಂದುಲ್ಲೆರ್. ಸಬ್ಬು ಬೋರ್ಡು ಬರ್ಪುಂಡು ಬರ್ಪುಂಡು ಪೋಡಿಚ್ಚಿ. ಸುಮನನವರು ಅಂದಿ ಸುಮನ ಪೊಸತ್ ಬನೊಂದುಲ್ಲೆರ್. ಅಂದಂದಿ ಇರ್ ಪೊಸತ್ ಫಸ್ಟ್ ಟೈಮ್ ಬೈದಾರೆ ಎಂಕ್ಲ ಲೈವ್ಗೆ. Thank you. ಸ್ಕ್ರೀನ್ಗೆ ಒಂಜಿ ಡಬಲ್ ಟ್ಯಾಪ್ ಮನ್ಪುಲೆ. ಅಂಚನೆ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮಾಡ್ತದೆ, ಬೆಲ್ ಬಟನ್ ಕ್ಲಿಕ್ ಮನ್ಪುಲೆ. ಬೊಕ್ಕ ಇರೆಗ್ ಪೂರ ನೋಟಿಫಿಕೇಶನ್ ಬರ್ಪುಂಡು. ಒರ್ಂಬ ಗಂಟೆ ಎಂಕ್ಲ ಡೈಲಿ ಲೈವ್ ಉಪ್ಪುಂಡು. ಮಾತೆಲ್ಲ ಬರ್ಪೇರು ಪಾತೆರ ನಮ್ಮಣ್ಣ ಅಲ್ಲ. ಇತ್ತೆ ಸುಶಾಂತ್ ಬಾರ್ ಬತ್ತೇರು. ಅಲ್ಪ ಬಂದು ಬಂತದ ಅಂಗಡಿ ಇಡೇ ಬತ್ತೀರ ಅಲ್ಲಿ. ಶಾಂತಕ್ಕ ಸಿಸ್ ಬೊಕ್ಕ ಬನೊಂದುಲ್ಲೆರ್. ನಮ್ಮದು ಉಂಡೆಯ ನ್ಯೂಸ್ ಚಾನೆಲ್ ಉಂಟು, ಅದಕ್ಕೆ ಕೂಡ ನೆರಡ್ಡೆ ಸಬ್ ಉಂಡಾ? ಮಾಡಿ. ನಮ್ದು ನೆರಡ್ಡೆ ಉದಯ ಉಂಡಾ? ನ್ಯೂಸ್ ಚಾನೆಲ್ ಉಂಟು, ಅದಕ್ಕೆ ಸಬ್ ಮಾಡಿ. ಹೌದಾ ಅನ್ವಿ ಸಪ್ ಅನ್ನೊಂದುಲ್ಲೆರ್. ಲಿಂಕ್ ಕಳಿಸಿ ಆಯ್ತಾ? ಸಂಪು ಅನ್ನ ಖಂಡಿತ ಪಾಡುವೆ ಬನೊಂದುಲ್ಲೆರ್. ಎಲ್ಲೆ ಅಲ್ಲೇ ನಮ್ಮ ಮೇಲ್ ಬರ್ತೀರ ಅಲ್ಲಿ ಶಿಲ್ಪಿ ಬರ್ತೀರಿ ಶಿಲ್ಪಿ. ನಮಸ್ತೆ. ಸಂಪನ್ನ ಉಲ್ಲೇರಾ? ಹಾ ಪನ್ಪುನತೆ ಸಂಪನ್ನ ಉಲ್ಲೇರು. ಏತ್ ಜನ ನಮಸ್ಕಾರ ಉಲ್ಲೇರಿ. ಸಂಪನ್ನ. ಇನಿ ಪೂರ ಪೊಸತ್ ಪೊಸತ್ ಬರೋನುಲ್ಲೇರು. ಶಾಂತಕ್ಕ ಅಂದ ಬತ್ತೇರ್ ಬನೊಂದುಲ್ಲೆರ್. ಹೊಸತಿದ್ದಾರ? ಅನ್ವಿತಕ್ಕ ಓ ಅನ್ನ ಬತ್ತೇರ್ ಅನ್ನ ಬನೊಂದುಲ್ಲೆ. ಹಾ ಬತ್ತೇರ್ ಬತ್ತೇರ್ ಆರು ಎಂಡ ಪದ ಆರನ ಮಲ್ಪುನ ಬರ್ಪಿನಿ. ಡೌಟಿ ಅಂದಿ ಏನ್ ಮಾರ್ರೆ. ಎನ್ಮರಣ್ಣ ಶಾಂತಕ್ಕ ಆಯ್ತು ಶಾಂತ ಬನೊಂದುಲ್ಲೆ. ಮಲ್ಲೇಜ್ ಮಲ್ಲೇಜ್ ಆರ್ಟಿಸ್ಟ್ ಅನ್ನ ಅಂದಂದ ಆರ್ ಆರ್ಟಿಸ್ಟ್ ಇದೇ. ಇರೆಗೊಂದು ಪದ್ಯ ಗೊತ್ತುಂಡೆ. ನಮಸ್ತೆ. ಅವು ರವಿ. ಅಕ್ಕಿಯ ಹೆಗಲೇರಿ ಬಂದವಗೆ ನೋಡಕ್ಕ ನನ ನನ ನನ. ಇಜ್ಜಿ ಅವ್ ರಾಗ ಅಂಚನೆ ಬರ್ಪುಣೆ. ಅಕ್ಕಿಯ ಹೆಗಲೇರಿ ತೇಜಸ್ ಕುಲಾಲ್ ಬಂದ್ರು. ಹಾಯ್ ತೇಜಸ್ ಕುಲಾಲ್, welcome to ಬಂದವಗೆ ಲೈವ್. ಎಂಚ ಉಲ್ಲರ್? ನೋಡಕ್ಕ ಮನದುಂಬಿ ನಾನಾ ಬಗೆ ಸುರು ಅಕ್ಕಿಯ ಸುರು ಹೆಗಲೇ ಲಿರಿಕ್ಸ್ ನಾಡ್ಲೆ ಅಂಚನೆ ಬೋಡೆ. ಬರ್ಪುಂಡು. ಸುರು ಲಿರಿಕ್ಸ್ ನಾಡ್ಲೆ, ಗೊತ್ತಿತ್ತಡ ವಾಲ್ ಮಾತ್ರ ಪಲ್ಲೆ. ಅವು ಅಂಚ ಪಿ ರಾಗ ರಾಜು ಬರ್ಪುಂಡು ಅವರು ಉಂದು. ಬಂದ್ರು. ಹಾಯ್ ಪಿ ರಾಜು ಅವನ ಅವರೇ, ರಾಗ. Welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ದು? ಚಕ್ ಸಕ್ಕಾತನ ಮೂಲಗಾರ. ಎಡ್ಡೆ ಉಂಡು ನಾವು ಸಾಂಗ್ ವಿದ್ಯಾಭೂಷಣ್ ಅಂದಂದು ಎಡ್ಡೆ ಉಂಡು. ಬಟ್ ಎಂಕಾತ್ ಗೊತ್ತು ಜೈಕೆ ಮೆರೆಗೊಲ್ಲ ಗೊತ್ತುಂಡು ಅಂದ್ ನೆನಪು ಅಂತೀನಿ. ನಾನು ಕಲ್ತೊಂದು ಇಲ್ಲ ಚುಚೂರು. ಸೂಕ್ತ. ಆತ್ ಬರ್ಪುಜಿ ಪಕ್ಕ. ಉಡುಪಿಡ್ ಅವು ಉಡುಪಿಡ್ ಎನ್ನ ಲೈವ್ ಇತ್ತೆ ಇಂಬೇರ್ ಬತ್ತಿತ್ತೀರಿ ನಮ್ಮನ ರೇಷ್ಮಕ್ಕ ಬತ್ತಿತ್ತೀರಿ. ಅಂಚ ಟುಗೆದರ್ ಜಾಸ್ತಿ ಆವ್ನಿ ಅಂಚ ಅಂದ ಲೇಟ್ ಆಯ್ತು. ಓಕೆ ಓಕೆ ಮಲ್ಲೇಜ್ ಮಲ್ಲೇಜ್. ರೇಷ್ಮಕ್ಕ ತೇಲ್ತಿ ಜರ್ಮನಿ ಅದೇ. ತೇಲ್ತಿ ಯಾರ್ದು ಅಂದಿ ತೆಲ್ತಿ ತೆಲ್ತಿ ಯಾರು ತುಡಿ. ಹಾ ಆರ್ಟಿಸ್ಟ್ ಅನ್ನ ಉಂಡರ ಇಂಚಿತ್ತಿ ಮಗನ ಪಡೆಯಲು ಇಜ್ಜೆ. ಪಾರ್ವತಿ ಡಿವೋಷನಲ್ ಸಾಂಗ್ ಬಟ್ ಇತ್ತೆ ಅವು ವರ್ಕ್ ಬಿಡ್ತೇರು ಮನದುಲ್ಲೇರು. ಉಡುಪಿಡ್ ರಾಜು ನಾವು ಸೂಪರ್. ಮುದ್ದೆ ಊಟ ಆಯ್ತು ನಿಮ್ದು? ನಮ್ದು ಡಾಲ್ ರೈಸ್ ಬಾರೆ, ಡಾಲ್ ರೈಸ್ ಸರ್. ಹಕ್ಕಿಯ ಹೆಗಲೇರಿ ಬಂದವಗೆ ನೋಡಕ್ಕ ಮನಸೋತೆ ನಾವಗೆ. ಹಕ್ಕಿಯ ಹೆಗಲೇರಿ ಬಂದವಗೆ ನೋಡಕ್ಕ ಮನಸೋತೆ ನಾನವಗೆ. ಸತ್ರಾಜಿತನ ಮಗಳೆತ್ತಿದ ಉನ್ಮತ್ತ ನರಕನೋಲು ಕಾದಿದ ಇಜ್ಜೆ ಮತ್ತೆ ಬರ್ಪುಜಿ. ಕೆಡಹಿದ ಅವನಂಗವ ಅಡ್ಡ ಬೂರಡಾತೆ. ಸಬಿತಿತ್ತಾನು ಸಿ ಲಿಂಗನವ. ಶಾರ್ಪ್ ಬರ್ಪುಂಡು ರಾಗ. ಸಿ ಹಕ್ಕಿಯ ಶಾರ್ಪ್ ಬರ್ಪುಂಡು ರಾಗ. ಹಗಲೇರಿ ಸೈತೇ. ಬಂದವಗೆ ನವಗೆ, ನೋಡಕ್ಕ ಮನಸೋತೆ ನಾನವಗೆ. ಧೀರಜ್. ಬರ್ಪುಜಿ, ಬರ್ಪುಜಿ. ಹಾಯ್ ಧೀರಜ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕಂಬದ ಯಾವ ಊರು ನಿಮ್ಮದು? ಕಂಬದ ಮ್ಯಾಲಿನ ಬೊಂಬಿಯೇ, ನಂಬಲೇನ ನಿನ್ನ ನಗೆಯನ್ನ. ಮುರಳಿದೆಲ್ಲ ಬಂತನ ಕೊಡೋರ? ಹೋವೇನಿ. ತುಂಬಾ ಚೆನ್ನಾಗಿ ಹಾಡ್ತೀರಾ, ಹಾಡಿ ಅಂತಿದ್ದಾರೆ. ಇವಾಗ ಮತ್ತೆ ಯುದ್ಧ ಸ್ಟಾರ್ಟ್ ಆಗಿದೆ ಸರ್. ಹೌದು, ಸ್ವಲ್ಪ ಸ್ಟಾರ್ಟ್ ಆಗಿದೆ. ಹೌದು. ನೋಡ್ಬೇಕು. ಅಂಜಿ ಎಂಕ ಅವೇ ಐತೆ ಬತ್ತಿನಿಗೆ ದಾದಾಸುನ ಕಾರಮ್ಮ ನಾಲ್ಕೊಟ್ಟು ಬೇರೆ ಸರಿ ಕಟ್ಟಿದ್ಯತಿ. 16,000 ನಾರಿಯರ ಸೆರೆಮುದದಿಂದ ಬಿಡಿಸಿ ಮನೋಹರ, ಅದಿತಿಯ ಕುಂಡಲ ಕಲಿಸಿದ ಹರಿವಿಧಿಸೂರ ನೃಪರನು ಸಲಹಿದ. ಅದು ಅಷ್ಟು ಗೊತ್ತಿಲ್ಲ ನನಗೆ, ನಾನು ಕಲಿತಾ ಇದ್ದೇನೆ, ಆಯ್ತಾ? ಇನ್ನು ಸ್ವಲ್ಪ ಕಲಿತಾ ಹಾಡ್ತೇನೆ ಯಾವಾಗಲಾದ್ರು. Thank you so much Dheeraj ಅವರೇ. ನಮ್ಮ ಚಾನೆಲ್ಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ನಮ್ಮ ಡೈಲಿ ಲೈವ್ 9 ಗಂಟೆಗೆ ಇರ್ತದೆ. ಹಾಗೆ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ, ಹಾಗೆ ನಮ್ಮ ಗೆಸ್ಟ್ಗೆ ಕನೆಕ್ಟ್ ಆಗಿ ಬಂದು ಎಲ್ಲರೂ ಸಪೋರ್ಟ್ ಮಾಡಿ. ಅಂದನ್ವಿ ಪಲ್ನೆ ತುಶಾಂತ್ ಪನ್ನೊಂದು ಶಾಂತ ಹಿರೇ ಗೊತ್ತುನ ಪಲ್ನೆ, ಹಿರೇಗ್ ಹೋಗೋತ್ತು. ಅವು? ಈ ರೀತಿ ಅವು ಪಂಡ. ಬಂತ ಬಂತ ಅಂದಿ ಕಂತೆ ನಿರೀಕ್ಷೆ ನಾಡಂತಲ್ಲ. ಶಾಂತ. ಹೊರ ಬರಡು ದೇವರೇ. ಫೋಕ್ ಸಾಂಗ್ ಓಡೆಗ್ ಡ್ಯಾನ್ಸ್, ನಮ್ಮ ಡಿಜೆ ಮಲ್ಪೋಡ ಡ್ಯಾನ್ಸ್, ಫೋಕ್ ಸಾಂಗ್ ಸಂಪು ಸೂಪರ್ ಸರ್ ಅಂತಿದ್ದಾರೆ. Thank you Shanta sis. Hi Anil sis, hi. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲ್ ಅನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ, ಸಪೋರ್ಟ್ ಮಾಡಿ. ಸುಮನದವರು ಕಂಬದ ಮೇಲಿನ ಗೊಂಬೆ, ನಂಬಲಿನ ನಿನ್ನ ನಗುವನ್ನ ಮಲ್ಪುಳಿ ಎಲ್ಲ ಪಲ್ನೆ. ಆ ಹಿರೇ ಗೊತ್ತುನ ಪಲ್ನೆ? ಕಂಬದ ಮ್ಯಾಲಿನ, ಅಯ್ಯೋ ದೇವ. ಅವು ಎಂಚಿನ? ಒಂದು ಚಿಕನ್ ಬೇಯ್ಪ ಅಂದುಲ್ಲೆ, ಚಿಕನ್ ಬೇಯ್ಪ ಅಂದುಲ್ಲೆ, ಅವಿನ ಘಾಟ್ ಚಿಕನ್ ಘಾಟ್ ಚಿಕನ್ ಹಾಕೊಂಡು. ಜೂ, ಚಿಕನ್ ಜೂ ಅಂಡ. ಚಿಕನ್ ಬೇಯ್ಪ ತುಲ್ಲೆ. ಅತ್ತೆ, ಚಿಕನ್ ಜೂ ಅಂಡ. ಅವೇನ ಇಜ್ಜಿ, ಅವು ಯಾನ್ ಮಲ್ತಿದೆ ಚಿಕನ್ ಬೇಯ್ಪ ಅಂದ್ರೆ ಘಾಟು ಮೂಗು ಘಾಟು ನಾವು ಓ ರಾಗ ಅಂಚ. ಇಪ್ಪನಗ ಅಂಚ. ಬತ್ತು. ಅಂಚ ಅಂಚ. ಆ ಪಲ್ಲೆ ಕಂಬದ ಮೇಲಿನ ಕಂಬದ ಗೊಂಬೆ. ಕಂಬದ ಮ್ಯಾಲಿನ ಬೊಂಬಿಯೇ, ನಂಬಲೇನ ನಿನ್ನ ನಗೆಯನ್ನ, ಬಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ, ಹೊತ್ತ ಚಿತ್ತ ಹೊತ್ತ ಹೇಳ ಉತ್ತಾರವ, ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬು ಗುಂಡಿಗನ ಮುಬ್ಬು ಹರಿಯುವುದೇನ, ಹಬ್ಬವಾಗುವುದೇನ, ಕಂಬದ ಮ್ಯಾಲಿನ ಬೊಂಬಿಯೇ, ನಂಬಲೇನ ನಿನ್ನ ನಗೆಯನ್ನ, ನೀರುಲಿಯ ನಿಗಿ ಕಂಡ ಸತ್ಯವೇ, ಈ ಅಭ್ಯಂಜನವೆಂದು ನಿತ್ಯವೇ, ಒಳ್ಳೆ ಘಮಗುಡುತಿಯಲ್ಲಿ ಸೀಗೆಯೇ, ನಿನ್ನ ವಾಸನೆಯೇ ಹರಡಿರಲಿ ಹೀಗೆಯೇ, ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬು ಗುಂಡಿಗೆನ ಮುಬ್ಬು ಹರಿಯುವುದೇನ, ಹಬ್ಬವಾಗುವುದೇನ, ಕಂಬದ ಮ್ಯಾಲಿನ ಬೊಂಬಿಯೇ, ನಂಬಲೇನ ನಿನ್ನ ನಗೆಯನ್ನ, ಬಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ, ಚಿತ್ತಗುಟ್ಟ ಹೇಳ ಹುತ್ತಾರವ, ಒಪ್ಪಿಸುವೆ ಹೂ ಹಣ್ಣು ಭಗವಂತ, ನೆತ್ತಿಲೆ ಹರಳನ್ನ ನುಗವಂತ, ಕರ್ಪೂರವ ಬೆಳಗು ಹೇ ದೇವನೇ, ತಪ್ಪದೇ ಬರಲನ್ನ ಗುಣವಂತ, ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬು ಗುಂಡಿಗೆನ ಮುಬ್ಬು ಹರಿಯುವುದೇನ, ಹಬ್ಬವಾಗುವುದೇನ, ಕಂಬದ ಮ್ಯಾಲಿನ ಬೊಂಬಿಯೇ, ನಂಬಲೇನ ನಿನ್ನ ನಗೆಯನ್ನ, ಬಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ, ಚಿತ್ತಗುಟ್ಟ ಹೇಳ ಉತ್ತಾರವ. Thank you. Thank you, thank you so much. Nice song, bro. ನರಕ್ಕದ ಎಲ್ಲರೂ ಶ್ರೀಕಾಂತ ಸಪೋರ್ಟ್ ಪೊಡಿ ಮಾಡಿ ಬಾಯಿಗೆ ನಿಮ್ಗೆ. ಊರ್ಲೆಗ. ಎಲ್ಲರೂ ಮೆಸೇಜ್ ಮಸ್ತ್ ಉಂಟು ಮಾರ್ರೆ. ಸೂಪರ್ ಸಪೋರ್ಟ್ ಅಂತಿದ್ದಾರೆ, ಎಲ್ಲರೂ ಸಪೋರ್ಟ್ ಮಾಡ್ತಾರೆ. ಲೈವ್ ಓನರ್, ನಿಮ್ದು ಊಟ ಆಯ್ತಾ? ನಮ್ದು ಊಟ ಆಯ್ತು ಅನ್ನೋವರೇ, ನಿಮ್ದು ಆಯ್ತಾ ಊಟ? ರವಿಕುಮಾರ್ ಅವರು ಬಂದ್ರು. ಹಾಯ್ ರವಿಕುಮಾರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ಲೈವಿಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾವ ಊರು ನಿಮ್ಮದು? ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ಎಲ್ಲರೂ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಪೋರ್ಟ್ ಮಾಡಿ. ತುಂಬ ಮಂದಿ ಸಪೋರ್ಟ್ ಮಾಡಿದ್ದಾರೆ ಸಾಂಗಿಗೆ. Thank you so much. ಅವರ ಇನ್ನೊಂದು ಹಾಡು ಹಾಡ್ತಾರೆ, ಯಾವುದಾದ್ರು ನೋಡ್ತಾರೆ ಈಗ ಮತ್ತೆ. ನೋಡ್ಬೇಕು. ಆರ್ಟಿಸ್ಟ್ ಬ್ರೋ ಸೂಪರ್ ಅಂತಿದ್ದಾರೆ. Thank you, thank you so much. Thank you so much. ಏರವ್ Avinash super live. P Raju sir, P Raju ಅಂದ್ರೆ ಏನು ಸರ್? ಅರ್ಥ ಬೇರೆ ಆಗತ್ತೆ ಸರ್. ಪಿ ರಾಜು ತುಳುವಲ್ಲಿ ಬೇರೆ ಅರ್ಥ. ಸ್ಕಿಪ್ ಸ್ಕಿಪ್ ಅನ್ನ ಅಣ್ಣ. ಓದು ಓದೋದೆ ಓದೋಡೆ ಅಣ್ಣ ಅವೇನು ಮನದಲ್ಲಿರುವ ಅಂದ ಓದೋಡ. ಯಾನೊಂಚೂರು ಫಾಸ್ಟ್ ಬರ್ತೀನಿ. ಓಕೆ, ಓಲು ಉಂತದೊಂದು ಎಂಕೆ ನೆನಪು ಜೀರು ಒಲ್ಪ ಬರ್ತೀನಿ. ಆ ಕಂಬದ ಮೇಲಿನ ಗೋ. ಓಕೆ ಓಕೆ, ಎಡ್ಡೆ ಉಂಡು ಸಾಂಗ್, ಸೂಪರ್ ಸಾಂಗ್. ಅನ್ವಿತಕ್ಕ ಎಬ್ಬಾ ಪಣೊಂದುಲ್ಲೆರು. ಅನ್ವಿತಕ್ಕ ದಾದಿ ಪಣೊಂದುಲ್ಲೆರು. ಶಾಂತಕ್ಕ ಚಿಕನ್ ಪಣೊಂದುಲ್ಲೆರು. ಅನ್ವಿತಕ್ಕ ಚಿಕನ್ ಪಾತೆರೊಂದುಂಡು ದೀಲೆ ಸಂಪೂರ್ಣ. ನಮಸ್ತೆ ತುಷಾಂತ್ ಬ್ರೋ ಪಣೊಂದುಲ್ಲೆರು. ಅನ್ವಿತ ತೆಲ್ತೊಂದುಲ್ಲೆರು. ಶಾಂತಕ್ಕ ಸಪೋರ್ಟ್ ಬಂದು ರವಿಯನ್ನೇ ಬತ್ತೇರು. ರವಿಯನ್ನೇ ತೆಲ್ತೊಂದುಲ್ಲೆರು. ಅನ್ವಿತಕ್ಕ ಸೂಪರ್ ಬ್ರೋ, ಸೂಪರ್ ಆರ್ಟಿಸ್ಟ್ ಪಣೊಂದುಲ್ಲೆರು. ಹಾಯ್ ಹಾಯ್ ತುಸು ಪಣೊಂದುಲ್ಲೆರು. ಅನುಕುಲಾಲ್ ಅನುಕ್ಕೆ ಅಣ್ಣ ದಾದಿ ಚಟ್ಟಂಬಡೆ ಮಲ್ಪುಣ ಪಣೊಂದುಲ್ಲೆರು. ದಾದ ಚಟ್ಟಂಬಡೆ? ಅವು ಯಾನುಂದಿ ಅರೆಗೆ ಸಪೋರ್ಟ್ ಮನ್ಪುನು ಭಜನೆ ತಾಳ ತಾಳ ಏರಿಯ ಬುಲಿಪುನವು ಅಂದಿ ಎಂಕ ಕೋರಿ ಬುಲ್ತಿಲ್ಲ ಕಾಂಡ ಆರ್ ಪಣೊಂದುಲ್ಲೆರು. ಕೋರಿ ಕಕ್ಕಿ ಬಂತೊಂದುಲ್ಲೆರು. ಐಕ್ಯಾನ್ ಕೇನಿ ಕೋರಿ ಜೂ ಅಂಡ. ಲೈವ್ ಓನರ್ ನಿಂದ ಊಟ ಆಯ್ತಾ ಅಂತಿದ್ದಾರೆ. ಸುಮನ್ ಅವ್ರ ರವಿ ಊಟ ಆಯ್ತು ವಾ ಅಂತಿದ್ದಾರೆ. ಅನುಕೂಲ ಲೈಕ್ ಡನ್ ಅಂತಿದ್ದಾರೆ. ನಾರಾಯಣ ಅವರು ಸಪೋರ್ಟ್, ತೇಜಸ್ವಿ ಅವರು ಸಪೋರ್ಟ್ ಮಾಡ್ತಿದ್ದಾರೆ. ತುಸು ನಾಳೆ ನೀವು ನನ್ನ ಲೈವ್ಗೆ ಟುಗೆದರ್ ಬನ್ನಿ ಅಂತಿದ್ದಾರೆ. ಸಂಪು ಅಣ್ಣ ಯಾರ? ಸೂಪರ್ ಅಂತಿದ್ದಾರೆ. ಅವ್ರು ಅವರು ತುಸು. ಏರ್ನ ಲೈವ್? ಅನುಕು ಅನುಕು. ಅನುಕ ಅರ್ನ ಟೈಮ್ ಬನ್ಲೆ, ಟೈಮ್ ಬನ್ಲೆ. Time ಇತ್ತನೆ ಹೋಯ್. ಟೈಮ್ ಹೇಳಿ ಅವರಿಗೆ ಆಯ್ತಾ? ಅವರಿಗೆ ಡ್ಯೂಟಿಯಲ್ಲಿ ಸಹ ಲೈವ್ ಬರ್ತಾರೆ ಅವ್ರು, ಹೆದರ್ಬೇಡಿ. ಅವರ ದನಿ ಏನು ಮಾಡಲ್ಲ ಅವರಿಗೆ. ಅನ್ವಿತಕ್ಕ ಶಾಂತ ಸಾಂಗ್ ಬ್ರೇಕ್. ಅಂದಂದು ಅನ್ವಿ ಪೊರ್ಲು ಬೇಲೆ ಆತು ನಲು ಕುಲ್ಲಡವು. ಟ್ವಿಸ್ಟ್ ಕಾರ್ ತುಳಿ ನೀವು ಮಸ್ಕಿರಿ ಮಲ್ಪುನ. ಆರ್ಟಿಸ್ಟ್ ಬ್ರೋ ಸೂಪರ್ ಅಂತಿದ್ದಾರೆ. ಶಾರದಕ್ಕ ಸಪೋರ್ಟ್ ಮಾಡ್ತಿದ್ದಾರೆ. ಸುಮಿ ಸಿಸ್ ಅಂತ ಸಂಪು ಅಣ್ಣ ಹೇಳ್ತಂದಿದ್ದಾರೆ. ರಾಜು ಸೂಪರ್ ಲೈವ್. ಸುಮನ ಸೂಪರ್ ಅಂತಿದ್ದಾರೆ. ಸ್ಕಿಪ್ ಅನ್ನ ಓದ್ತಾಳೆ ಅಣ್ಣ. ಅನ್ವಿ ಕಾಪಿ ಅಪ್ಪಿ ಅತೆ ಅಪ್ಪಲ ಖುಷಿ ಇಪ್ಪಳುಪೆ ಅಪ್ಪಲ ತೇಪಲ ಶಾಂತ ಸಿಸ್. ಇದೆ. ಸುಮಿತ್. ಎನ್ನ live ಡ್ welcome to live. ಎಂಚ ಉಳ್ಳಾರೆ? Thank you so much live ಬತ್ತಿನೇಕ್. ಅನ್ವಿ ಜಾಸ್ತಿ. ಎನ್ನ ಲೈವ್ ತೆಲ್ತು ತೆಲ್ತು ತೆಲ್ತನ ಬಾಂಜಿ ಪೋಂಡಿನಿ. ಕೋರಿ ಕೋಕೋ. ಆತು ತೆಲ್ತೆ. ಚಂದ್ರಾವತಿ ಅಕ್ಕ ಬರ್ತೀರಿ. ಹಾಯ್ ಚಂದ್ರಾವತಿ ಅಕ್ಕ, welcome to live. Like ಕೊರಂದ ಕುಲ್ಪುರ ಲೈಕ್. ಚಂದ್ರಕ್ಕ ಹೈ. ಚುಮ್ಮಿ ಅಕ್ಕ ಹಾಯ್ ಬಂದಿದ್ದಾರೆ. ಸಂಪು ಅಣ್ಣ ಸುಮಿದು ಬೈ ಬಲೆ ಬಲೆ ಬಂದು ಅಂದೆ. ಏರ್ ಮಾತಾ ಪೊಸತ್ ಬೈದಾರ? ಪ್ಲೀಸ್ ಲೈವ್ ಗೊಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪದಾಗಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಒಟ್ಟಿಗೆ ಯಾನ್ಲ ಉಲ್ಲೆ ಸಪೋರ್ಟ್ ಮನ್ಪಲ. ಅರ್ನ ಒಟ್ಟಿಗೆ ಯಾರು ತುಷಾಂತ್ ಯಾನ್ಲ ಉಲ್ಲೆ. ಯಾರಿಗೆಲ್ಲ ಸಪೋರ್ಟ್ ಮನ್ಪ್ಲೆ. ಪಿನ್ನಂಪೆರ ಬಣ್ಣ ತೇರಿ. ನಮ್ಮ ಜನಕ್ಕೆ ಗೊತ್ತುಂಡಿ. ಹಾ ಅಂದಂದು ಬತ್ತಿ ಇನಿ ಯಾನ್ ಲೈವ್ ಅಂತೆ ಬತ್ತಿನ ಆಲಿ ಕಾಲೆ ಪತ್ತೊಂಜಿ ಜನ ಮಾರೆ ಲೈಕ್ ಪತ್ತೊಂಜಿ ಅಡ್ತು ಬಿತ್ತು ಬೋಬುಲ್ಲಿ. ಅವು ಕೆಲವರು ಕೊರ್ಪು ಜೇರಿ, ಅವೇ ಪ್ರಾಬ್ಲಮ್ ಇತ್ತ. ನಮ್ಮ ಲೈವ್ಗೆ ಏತಿ ಜನ ಕೀಬೋರ್ಡ್ ಬರ್ತೀರಿ? ಕೀ ಬೂರ್ತಿಚಿ ಲೈಕ್ ಪೊಪುಲೇಜಿ ಮಿತ್ತಿಗೆ ಪೊಪುಲೇಜಿ ಕಾರ್ಮ. ಅವು ದಿಂಬದಲ್ಲಿರುವ ಅವು ಮುರಾಣಿ ದಲಕ ಪನ್ಕನ. ಓ ಬಾರಿ ಬಂಗೊಂಡಿ ಮೂಲು ಒಣಸು ಗಿಟ್ಟ ಗಿಟ್ಟ ಟೈಮ್ ಅನ್ನೋದು ಅವೇನು ಶುರು ಅಂದ್ರೆ ಕಾವಲು ಕುಲ್ಲಡು ಒಣಸುಗೆ ಒರಿಯ ಪನ್ಪುನಡ ಆತು. ಪನ್ಪರ. ಅವು ಈರು ಪನ್ಪುನ ರಾಗ ಬೇತೆ ಆಪುಣ, ಯಾನ್ ಪನ್ಪುನ ರಾಗನೇ ಬೇತೆ ಆಪುಂಡು. ಅವಳು ತಪ್ಪುನ ತತ್ತುನ ಅಡೆ. ಅದೇ ಓಕೆ, ಮಲ್ಲೇಜ್ ಮಲ್ಲೇಜ್. ಓಕೆ, ಹಾಯ್ ಪೊಸಾನ್ನಾಗ ಬಣದಿಲ್ಲರೆ. ಪೊಸಾನ್ನಾಗ ಹಾಯ್ ಗೆಲೆ ಪೊಸನ್ನೆ. ಏರಿಯ ಹೊಸ. ಚಂದ್ರಾವತಿ ಅಕ್ಕ ಪೊಸಾನ್ನಾಗ ಹಾಯ್ ಪಣದಿಲ್ಲರೆ. ಆರು ಪೊಸ ತತ್ತಿ. ನಮಸ್ತೆ. ಪರತ್ ಶ್ರೀಕಾಂತ್ ಮಂಜುನಾಥ್ ಯಾರ- ಶಿಲ್ಪಿ. ಯಾರು 24 ವರ್ಷದ ಪರತ್ತುದೆ ಹೊಸ ಜನ. ಕುಕ್ಕುಡು ಉಂಡರಿಗೆ ಏನುಲ್ಲೆರ್. ಅನ್ವಿ ಪೊಸ ಚಾನೆಲ್ ಸಪೋರ್ಟ್ ಮಲ್ಪಿ ಮಾತೆಲ್ಲ ಅಂದಂದು ಪೂರ ಪಂಡ ಪಂಡದ ಎನ್ನ ದೊಂಡೆದ ಪಸೆ ಆಜಿನಿ. ಅನ್ವಿ ತಂಚನ್ ಬತ್ತೀರಿ. ನವೀನರೇ ಯಾನ್ ಕೋಡೆನಿ ಆಂಡೆ ಇರ ಇರಬೇಡ ಆರು ಮೊಬೈಲ್ ಒತ್ತೊಂದು ಕುಲ್ಲುನೊಂದು ಅನ್ವಿತ್. ಏರ್ ಯಾನ್ ಒತ್ತೊಂದು ಅವರು ಯಾನ್ ಪದ್ಯ ಪದ ನಾಡು, ಪದ್ಯ. ನಾಡೊಂದು. ಹಾಡು ನಾಡುವುದು ಹಾಡು. ಮಿಮ್ಮಿಡು ಉಂಡೆ ಅವನದಲ್ಲಿ. ಸುಮಿ ಸಿಸ್ಟರ್ thank you ಅವನದಲ್ಲಿ. ಸೌಮ್ಯ ಶ್ರೀ ಬರ್ತೀರಿ ಹಾಯ್ ಬಣದಲ್ಲಿ. ಅನ್ವಿತಾ ಉಡುಪಿ ಸಪೋರ್ಟ್ ಮಂತಿದ್ದಾರೆ. ನವೀನ್ ಅಣ್ಣ ಅವನದಲ್ಲಿ. ಅನ್ವಿತಕ್ಕ ಸುಮನ ಈರು ದಾದೆ ಗಡಿ ಗಡಿ ಪರ್ಪಿರಿ ಅವನದಲ್ಲಿ ಅವು ನೀರಿ. ಅತ್ತತ್ತು ಒಡ್ಕ ಬೆಚ್ಚ ಒಡ್ಕ. ಬೆಚ್ಚ ನೀರು, ಬೆಚ್ಚ ನೀರು. ಬೆಚ್ಚದ ಒಡಕಾವು. ಸುಮನಾಗ ಬ್ಲೂ ಕೊರ್ಕಾವೆ, ಇರೆಗ್ ಬ್ಲೂ ಕೊರ್ಪೇನು ఒక ಮರತೋಪು. ಧನು ಕಣಿಲ ಬರ್ತೀರಿ, ಯಾರಲ್ಲಿ ಸೌಂಡ್ ಮಾಡೋದು ಅಂತಿದ್ದಾರೆ. ಹಾಯ್ ಧನು ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಸುಮ್ನೆ ಲೈಕ್ ಚಾರಿ ಬೈ. ಮಾಡಿ. ಊಟ ಆಯ್ತಾ ನಿಮ್ದು? ಯಾವ ಊರು ನಿಮ್ದು? ಯಾನ್ ಫುಡ್ ತೂದೆ. ಮುರಾಣಿ ದಿಕ್ಕಿನ ನಿರೀಕ್ಷೆ ದಿಕ್ಕು ಒಂದಿಜ್ಜಿ ಮಾರೆ ನಾಡೊಂದುಲ್ಲೆ. ಹೋಯ್ತಾ? ಅವೇ ಪದ್ಯದ ನಿರೀಕ್ಷೆ ನಾಡೊಂದುಲ್ಲೆ ಹೋಯ್ತೆ. ಹಾಯ್ ಸುಶಾಂತ್ ಅಣ್ಣ, ನಮಸ್ತೆ. ಸ್ವಾಮಿ ಸಿಸ್ಟರ್ ಎಂಚ ಉಲ್ಲರು? ಏರ್ಲ ಅವ್ರು ಅಡ್ಡಿ ಜನಲೆ ಪಲ್ನೆ ಸ್ವಾಂಗ್ ಪಣೊಂದುಲ್ಲೆರ್. ಧರ್ಮ ಅಂಡಮಾನ್, ಓ ಅಂಡಮಾನ್ ಮಾಡಿದೆ ಸೇ. ಎಂದು ಧನುರ್ ಅವರು ಅಂಡಮಾನ್ ಸೇ ಆಯವೆ. Thank you, thank you ಧನು ಕಣಿಲಾರ್ ಅವರೇ. ಧರ್ಮ ಅಂಡಮಾನಿಗೆ ನಾವು ಬರ್ಲಿಕ್ಕೆ ಮಾಡಿದೆ ಮನಸ್ಸಿತ್ತು ಮಾರ್ರೆ, ಆದ್ರೆ ಎಂದು ಬರ್ಲಿಕ್ಕೆ ಹಾ ಹೇಳಿ ಓಕೆ. ಹೇಳಿ. ಧರ್ಮ ಮಾಡಿದೆ ಎಂದು ಯಮ ನಿನ್ನ ಬಿಡುವುದಿಲ್ಲ. ಕೂಡಿಟ್ಟ ಹಣದಿ ಕಟ್ಟಿದ ಮನೆಯೊಳಗೆ ನಿಮಗೆ ಜಾಗವಿಲ್ಲ. ತನ್ನವರೆಂದು ಕರೆ ತಂದ ಮಡದಿ ನಿನ್ನ ಜೊತೆ ಬರುವುದಿಲ್ಲ. ಮುದ್ದಾಗಿ ಸಾಕಿದ ಮಕ್ಕಳು ನಿಮ್ಮ ಜೊತೆ ಬರುವುದಿಲ್ಲ. ಪಟ್ಟೆ ಪಿತಾಂಬರ ವಸ್ತ್ರಗಳು ಪೆಟ್ಟಿಗೆಯಲ್ಲಿ ಕೂಡಿಟ್ಟವಲ್ಲ. ದೀವ ನೀನೋಗುವಾಗ ನಿನ್ನವರ ಕಣ್ಣೀರೊಂದೇ ನೀ ಕಾಣಬೇಕಲ್ಲ. ದಿಂಬದಲ್ಲಿರುವ ಜೀವ ಕಂಬಸೂತ್ರ ಬೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು, ಸಾವು ತಪ್ಪದು. ದಿಂಬದಲ್ಲಿರುವ ಜೀವ ಕಂಬಸೂತ್ರ ಬೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು, ಸಾವು ತಪ್ಪದು. ಹುಟ್ಟುತ್ತೇನು ತರಲಿಲ್ಲ, ಸಾಯುತ್ತೇನು ಹೊಯ್ಯಲಿಲ್ಲ. ಸುಟ್ಟು ಸುಟ್ಟು ಸುಣ್ಣದರಳು ಆಡಿರಿದೆದ. ಹೊಟ್ಟೆ ಬಳು ಕೆಟ್ಟದ್ದೆಂದು ಎಷ್ಟು ಕಷ್ಟ ಮಾಡಿದರು. ಇರಡೆಕ್ಕೂ ಭಂಡಾರತೆ ತತ್ತಿನ ಕೇಳು. ಹೊಟ್ಟೆ ಹೊಟ್ಟೆ ಬಳು ಬಲು ಕೆಟ್ಟದ್ದೆಂದು ಎಷ್ಟು ಎಷ್ಟು ಕಷ್ಟಪಟ್ಟ ಕಷ್ಟ ಕಷ್ಟ ಮಾಡಿದರು. ಬಿಟ್ಟು ಹೋಗುವಾಗೇನು ಬಟ್ಟೆ ಬಟ್ಟೆ ಕಾಣದು. ಕಾಣದು. ಬಿಟ್ಟು ಹೋಗುವಾಗ ಏನು ಬಟ್ಟೆ ಕಾಣದು. ದಿಂಬದಲ್ಲಿರುವ ಜೀವ ಕಂಬಸೂತ್ರ ಬೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು, ಸಾವು ತಪ್ಪದು. 10-8 ಲಕ್ಷ ಗಳಿಸಿ ಮತ್ತೆ ಸಾಲದೆಂದು ಪರರ ಅರ್ಥಕ್ಕಾಗಿ ಆಸೆ ಪಟ್ಟು ನ್ಯಾಯ ಮಾಡುವರು. ಬಿತ್ತಿ ಬೆಳೆಸು ತನ್ನದೆಂಬೋ ವ್ಯರ್ಥ ಚಿಂತೆ ಮಾಡಿ ಬರಿದೆ. ಬಿತ್ತಿ ಬೆಳೆಸು ತನ್ನದೆಂಬೋ ವ್ಯರ್ಥ ಚಿಂತೆ ಮಾಡಿ ಬರದೆ ಮೇಲೆ ಅರ್ಥ ಯಾರಿಗಾಗುವುದೋ? ಬಿಟ್ಟು ಹೋದ ಮೇಲೆ ಅರ್ಥ ಯಾರಿಗಾಗುವುದು? ಹೆಣ್ಣು ಹೊನ್ನು ಮಣ್ಣು ಮೂರು ತನ್ನಲಿದ್ದು ಉಣ್ಣಲಿಲ್ಲ. ಹೆಣ್ಣು ಹೊನ್ನು ಮಣ್ಣು ಮೂರು ತನ್ನಲಿದ್ದು ಉಣ್ಣಲಿಲ್ಲ. ಅಣ್ಣ ತಮ್ಮ ತಾಯಿ ತಂದೆ ಬಯಸಲಾಗದು. ಅನ್ನ ವಸ್ತ್ರ ಭೋಗಕ್ಕಾಗಿ ತನ್ನ ಸುಖವ ಕಾಣಲಿಲ್ಲ. ಅನ್ನ ವಸ್ತ್ರ ಭೋಗಕ್ಕಾಗಿ ತನ್ನ ಸುಖವ ಕಾಣಲಿಲ್ಲ. ಮಣ್ಣು ಪಾಲು ಆದ ಮೇಲೆ ಯಾರಿಗಾಗುವುದು? ಮಣ್ಣು ಪಾಲು ಆದ ಮೇಲೆ ಯಾರಿಗಾಗುವುದೋ? ದಿಂಬದಲ್ಲಿರುವ ಜೀವ ಕಂಬಸೂತ್ರ ಬೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು, ಸಾವು ತಪ್ಪದು. ಬೆಳ್ಳಿ ಬಂಗಾರೊಟ್ಟುಕೊಂಡು ಒಳ್ಳೆ ವಸ್ತ್ರ ಹೊತ್ತುಕೊಂಡು ಚಳ್ಳ ಪಿಳ್ಳ ಗೊಂಬೆಯಂತೆ ಆಡಿ ಹೋಯಿತೇ. ಹಳ್ಳ ಹರಿದು ಹೋಗುವಾಗ ಗುಳ್ಳೆ ಬಂದು ಒಡೆಯುವಂತೆ, ಹಳ್ಳ ಹರಿದು ಹೋಗುವಾಗ ಗುಳ್ಳೆ ಬಂದು ಒಡೆಯುವಂತೆ ಗುಳ್ಳೆ ಪೊರೆಯಂತೆ ಕಾಣು ಸಂಸಾರದಾಟ, ಸಂಸಾರದಾಟ. ವಾರ್ತೆ ಕೀರ್ತಿವೆಂಬುವೆರಡು ಸತ್ತ ಮೇಲೆ ಬಂದವಯ್ಯ, ವಾರ್ತೆ ಕೀರ್ತಿವೆಂಬುವೆರಡು ಸತ್ತ ಮೇಲೆ ಬಂದವಯ್ಯ, ವಸ್ತು ಪ್ರಾಣನಾಯಕನು ದಾಗಿ ಕಾಣೆನು, ವಸ್ತು ಪ್ರಾಣನಾಯಕನು ದಾಗಿ ಕಾಣೆನು. ಕರ್ತೃಕ ಮಂಗಕ್ಕಾಗಿ ಶಯನವನ್ಮ ಕೇಶವೆಂಬ ಚರಣವನ ನಿತ್ಯದಲ್ಲಿ ಭಜಿಸಿ ಸುಖಿಯಾಗಿ ಬಾಳೆನು, ನಿತ್ಯದಲ್ಲಿ ಭಜಿಸಿ ಸುಖಿಯಾಗಿ ಬಾಳೆನು. ದಿಂಬದಲ್ಲಿರುವ ಜೀವ ಕಂಬಸೂತ್ರ ಬೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು, ಸಾವು ತಪ್ಪದು, ಸಾವು ತಪ್ಪದು, ಸಾವು ತಪ್ಪದು. Thank you. Super song. ಎಂಕು ಸೂಪರ್ ಸಾಂಗ್. ಒಂಜೆ thank you so ಚಪ್ಪಳಗೆ ಮಚ್. ಎಣ್ಣೆ. ಆ ಎಂಕು ಒಂಜೆ ಚಪ್ಪಳಗೆ ಎಣ್ಣೆ, ಒಂಜೆ ಅಂದ್ ಬೊಕ ಚಪ್ಪಳಗೆ ಎಣ್ಣೆ. ಅಕುಲು ಅಲ್ತು ಸಪ್ಕೋರೆ ಅಕುಲು ಪೂರ ಕೆಲವು ಮೆಸೇಜ್ ಮಾಡ್ದೆ ನಾನು ಓದುವೆ ತೊಂತಲೆ. ಓದಿಲೆ ಓದಿಲೆ. ಆ ಗುಡ್ ನೈಟ್ ಧನು ಬ್ರೋ ಬಣದುಲ್ಲೇರು, ಶಾಂತಕ್ಕ ಸೂಪರ್ ಬಣದುಲ್ಲೇರು, ಬಾಲೆ ಉಣಸಾಂಡಗ ಏನದುಲ್ಲೇರು, ಆ ಶಾಂತಕ್ಕ ಏರ್ ಅನ್ವಿತಾ ನನ್ನವಾಲ. ಗುಡ್ ನೈಟ್ ಬಣದುಲ್ಲೇರು, ಅನ್ವಿತಾ ಸೆಡ್ ಹಾಯ್ ಈ ಜನ ಪೋಡಿಗೆ ಕಟ್ಟವನು ಮಾರೆ ಸಾಂಗ್ ಪನೋಡು ಪಂಡಿತ್ ಬಣದುಲ್ಲೇರು, ಆ ನವೀನ ಅನ್ನ ದಾದ ಚಟ್ಟಂಬಡೆ ಮಲ್ಪುವೆರ್ ಏನೊಂದುಲ್ಲೇರು ಸಾಂಗ್ ಸ್ಟಕ್ ಆಂಡ್ ಲಕ್ಕಲೆ ಲಕ್ಕಲೆ ಏರ್ಲ ನಿದ್ರೆ ಮಲ್ಪೊರ್ಚಿ ಬಣದುಲ್ಲೇರು, ಧನು ಕನಿಲ ಸುಮಿ ಸಿಸ್ ಬಣದುಲ್ಲೇರು, ಅಣ್ಣ ಬಣದುಲ್ಲೇರು, ಶಾಂತಕ್ಕ ಸುಮಿ ಅಕ್ಕ ತೆಲ್ತೊಂದುಲ್ಲೇರು, ಅನ್ವಿತಾ ನವೀನನ್ನ ಧನು ಕನಿಲೆ ಬ್ಲೂ ಕೊರ್ಲೆ ಬಣದುಲ್ಲೇರು, ಲೀಲಾವತಿ ಅಕ್ಕ ಚಂದ್ರಾವತಿ ಅಕ್ಕ ಏನು ಚಂದ ಕೃಷ್ಣ ಏನು ಲೀಲೆ ಈ ಸಾಂಗ್ ಪಲ್ನೆ ಧನು ಬ್ರೋ ಗೊತ್ತುಜ್ಜಿ ಧನು ಬೊಡ್ಚಿ ಗೊತ್ತಿಜ್ಜಿ ಎಂಕ್ಲ ಬಣದುಲ್ಲೇರು, ಗೊತ್ತಿಜ್ಜಿ. ಅನ್ವಿತಾ ಅಕ್ಕ ದಾದನ ಯಾವ ಅನ್ನ ವನದುಲ್ಲೇರು, ದಾದನ ಯಾವ ಅನ್ನ ವನದುಲ್ಲೇರು, ಸಂಪು ಅನ್ವಿ ಕೂಡ ಸ್ಪೀಡ್ ಗೊಬ್ಬೊರ್ಚಿ ವನದುಲ್ಲೇರು, ಸಂಪು ಅಣ್ಣ ಜಪ್ಪೊರ್ಚಿ ಜೋಕೆ ಅವನು ಜೋಕ್ಲೆ ಜಪ್ಪೊರ್ಚಿ ವನದುಲ್ಲೇರು, ಶಾಂತಕ್ಕ ಈರು ಒಂಜಿ 10 ಗಂಟೆಗೆ ಪದ್ಯ ಪಲ್ನೆ ಎಡ್ಡೆ ನಿದ್ರೆ ಬರ್ಪುನು ವನದುಲ್ಲೇರು, ಸೂಪರ್ ಸೂಪರ್ ವನದುಲ್ಲೇರು, ಅವು ಚಟ್ಟಂಬಡೆ ಎಲ್ಲೆ ಕಾಂಡೆ ಬಲೆ ತಿಂಡಿ ವನದುಲ್ಲೇರು, ಧನು ಕಣಿಲ ಸಾಕು ಅನ್ನ ಸಾಕು ವನದುಲ್ಲೇರು, ಸಂಪೂರ್ಣ ಯಕ್ಷಗಾನ ತೂದು ಸಾಕಾತನ ವನದುಲ್ಲೇರು. ಓ ಧನು ಕಣಿಲ ಚಾನೆಲ್ ಉಂಡತೆ ಎಂಕೊಂಜಿ ಕಾಮೆಂಟ್ ಪಾಡ್ಲೇವೆ ಯಾನಿರಕ್ಕೆ ರಿಪೋರ್ಟ್ ಸಪೋರ್ಟ್ ಉಂಟು ಅಲ್ಪಾರ್ದು ಅವೇ. ಚರಣ್ ಕಮಲ್ ಬತ್ತೇರು, Charan Kumar welcome to live, Sumana Nashwara ಬಣದುಲ್ಲೇರು, ಅನ್ವಿ ಬೋಡ ಚಟ್ಟಂಬಡೆ ಲೈಕ್ ಕೊಡಿ ಬಣದುಲ್ಲೇರು, ಧನು ಕಣಿಲ ಅರೆಗು ಚೂರು ನೀರು ಕೊರ್ಲೆ ಬಣದುಲ್ಲೇರು, ಎಲ್ಲರೂ ಒಂದು ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಬಣದುಲ್ಲೇರು. ಹೌದು ಸಪೋರ್ಟು ಚರಣ್ ಕುಮಾರ್ ಬಾಯ್ ಬಣದುಲ್ಲೇರು, ಸೂಪರ್ ಬಣದುಲ್ಲೇರು ಚಂದ್ರಾವತಿ ಅಕ್ಕ, ಚರಣ್ ಕುಮಾರ್ ತೆಲ್ತೊಂದುಲ್ಲೇರು, ಗೋವಿಂದ ಗೋವಿಂದ ಬಣದುಲ್ಲೇರು, ಧನು ಕಣಿಲ ನಾರಾಯಣ್ ಸೂಪರ್ ಸೂಪರ್ ಆರೊಂಜಿ ಬಣದುಲ್ಲೇರು, ಗ್ಲಾಸ್ ಅನ್ವಿತಾ ನೀರ್ ಯಾವ ಬತ್ತಾತೆ. ಅನ್ವಿ ಅನ್ನ ಯಾವ ಬಣದುಲ್ಲೇರು, ಅನ್ವಿತಾ ಸೆಡ್ ಆಯ್ ಬಣದುಲ್ಲೇರು, ಚುಮ್ಮಿ ಅಕ್ಕ ಯಕ್ಷಗಾನ ಗಂಡು ಕಳೆ ಬಣದುಲ್ಲೇರು, ಸೂಪರ್ ಸಾಂಗ್ ಬಣದುಲ್ಲೇರು, ಉಪ್ಪಿ ಸರ್ ಧನು ಬ್ರೋ ಬಣದುಲ್ಲೇರು, ಉಂಡರ ರಡ್ಡು ಜನಲ ಆ ರಡ್ಡು ಜನ ಉಂತಾಯ ಕರಾಂಡ್ ಮಾತ್ರೆ, ಸಂಪು ಪೋಲೆ ನವೀನ್ ಅನ್ನಾಗ ಬೆರಿ ಕೊರ್ಲೆ ಐಕೆ ಬೊಟ್ಟಾರ ಆರು ಬಣದುಲ್ಲೇರು, ಅನ್ವಿ ಇತ್ತೆ ಸಬ್ಬು ಉಂಡ ಇಟ್ಟು ಬಣದುಲ್ಲೇರು, ಶುಭರಾತ್ರಿ ಮಾತ್ರೆಗಳ ನಾರಾಯಣ್ ಬಾಯಿ ಬಣದುಲ್ಲೇರು, ಏ ಉಂಡರ ದೇವ ಬಣದುಲ್ಲೇರು, ಅನ್ವಿ ಸಿಸ್ ದಾದಿ ಚಂದ್ರಾವತಿ ಅಕ್ಕ ಬಾಟ್ಲಿ ಕಡಪುರದುಲ್ಲೇರು, ಚುಮ್ಮಿ ಪೋಂಡ ಬಣದುಲ್ಲೇರು, ಆಂಡ್ ಅನ್ವಿ ಸಿಸ್ ಬಣದುಲ್ಲೆ. ಉಮ್ಮ ಮಾತ ಮೆಸೇಜ್ ಓದಿಯೇ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊರ್ಲಾ, ಲೈಕ್ ಕೊರ್ಲಿ ಸಪೋರ್ಟ್ ಮಾಡ್ಲಿ. ಬಲೆ ಚಿಕನ್ ಬೇಯ್ತೋಂದುಂಡು. ಓ ನಲ್ಲ ಬರ್ಪುಣಕ್ಕಿ ಬೇಯ್ತಿಯಾ. ಬಲೆ. ಶಶಿಧರ ಬಬಿತಾ ಬತ್ತೀರ, hi Shashidhara bro welcome to live ಎಂಚ ಒಳ್ಳರು, thank you so much live ಬತ್ತಿನಕ್ live first time ಬತ್ತಾರೆ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ, ಅಂಚನೆ ಎಂಕಲ್ನ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮಲ್ತದು ಕಾಮೆಂಟ್ ಪಾಡ್ಲೆ ಬೊಕ್ಕ ಬೆಲ್ ಐಕನ್ ಕ್ಲಿಕ್ ಮನ್ಪುಲೆ, ಅಪಗ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು, ನಿಕಲ್ಡಲ ಚಾನೆಲ್ ಉಂಡೊಂದು ಗೊತ್ತಾಂಡ ಎಂಕ್, ಸೊ ನಿಕಲು ಫಸ್ಟ್ ಪೋದು ಎಂಕಲ್ ಒಂಜಿ ವಿಡಿಯೋ ತೂದು ಕಾಮೆಂಟ್ ಪಾಡ್ದು ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಎಂಕುಲು ಇರೆಗ್ ಪಿರ ಕೊರ್ಪ. ಪಿರ ಅಂಚನೆ ಕೊರ್ನ ಪಿನ್ ಚೂರು ಐಡಿ ಲೇಟ್ ಆವು, ಪಿರ ಕೊರ್ನಾಗ ಲೇಟ್ ಆವು, ಚೂರು ಕಾಪೊರಡಾವು 24 ಎಲ್ಲ ಗಂಟೆ ಕೊರ್ಪ ಇನಿ ಕರಿಯೊಡು ಕೊರ್ಪುಜಿ ಒಂಜಿ. ಎಂಕುಲು ಏರೆಗ್ಲ ಎಂಕುಲು ಎಲ್ಲೆ ಕೊರ್ಪ ಇನಿತ್ತನೆ ಎಲ್ಲೆ ಕೊರ್ಪಿನ ಅಂಚ. ಇಜ್ಜಂಡ ಈರನಲ ಆರನಲ ಸಬ್ಬುಲು ರಡ್ಡ್ ಲೆಸ್ ಆಪುಂಡು, ಒಂಜಿ ಅತ್ತ್ ಆ ರಡ್ಡ್ ರಡ್ಡ್ ಅಂದಂದು ಲೆಸ್ ಆಪುಂಡು. ಅವು ಎನ್ನ ಒಂಜಿ ಉಂಡಿ ಅವು ಪತ್ತುಡಾರ ಪಟ್ಟುಡಾರ ಆತೆ ಓಲು ಇಲ್ಲ ನಿಕಲ್ನ ಓಲು ಇಲ್ಲ ನಿಕಲ್ನ ಎನ್ನನೆ ಎನ್ನ ಪರಂಗಿಪೇಟೆ ಅರ್ನ ಕೇರಳ ಸುಶಾಂತ್ ಸ್ವರ್ಗ ಒಣಸಾಂಡಿ ಉಲ್ಲಾರ ಯಾನೆ ಮಾರೆ ಆರ ಒಂಜಿ ಚಾನಲ್ ಕೇಣ ಒಂದಿದ್ದರು ಸುಶಾಂತ್ ಸ್ವರ್ಗ ಒಕ್ಕುದಕ್ಕುದು ತುಷಾಂತರೆ ಕೇಣತಿಲ್ಲ ಯಾನ್ ಅಂದು ಅಂದು ಸ್ವರ್ಗಡುಲ್ಲಾರ ಮಾಡೋದಿಲ್ಲ ಅರ್ಥನೇ. ಅರೆ ತುಷಾಂತರೆ ಸ್ವರ್ಗಡುಲ್ಲಾರ ಇಜ್ಜಿ ಸ್ವರ್ಗಡು ಇಜ್ಜಿ ನರಕೊಡುಲ್ಲ ಇರುತ್ತೆ. ಅಜ್ಜಿ ಮೂಲು ಮತ್ತೆ ತಿಕ್ಕುದು ಕುಲ್ಲಲ್ಲೇ ಅವ್ನು ಕಾಸ್ತಿರು ಕೋರಿ ಮಾರ್ರೆ ಬೇಯ್ಯೊಂದುಂಡು ಕರ್ಮ. ಕರಕೊಡು ಕೋರಿ ಬೇಯ್ಯೊಂದುಂಡು ಇತ್ತೆ. ಎಂದೈ? ಆಂಡಿಗೆನ ಚಿಕನ್ ರೆಡಿ? ಅಂದಿ ಗಮ್ಮನೆ ಬರಂತುಂಡು ಕರ ಕರ. ಸುಜೀರ್ ಕೈತಲ್ಲ, ಸುಜೀರ್ ಕೈತಲ್ಲಿ ಎಂಗ್ಲೇಗ್. ಏ ಇರೆಗ್ ಸುರೇಶ್ ಗೊತ್ತುಂಡಾ? ಕುಡ್ಲದಾರೆ ಯಾರು ಆ ರೀತಿ ಹಿಂದೆ ಫ್ಯಾಕ್ಟ್ರಿ ಇಪ್ಪುನ ಮಲ್ಲ ಜನ ಅತ್ತೆ ದುಬೈ ಇದ್ದಾರೆ ದುಂಬು. ಎಂಕ್ ಬರ್ಪಾರ ಅಂಚೆನೆ ಬಲೆ ಗೊತ್ತಜ್ಜಿ. ಓಕೆ ಬಾಯ್ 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 ಪನೊಂದುಲ್ಲೆರ್. ಯಾನ್ ಅಡೆ ಬರೊಂದು ಇಪ್ಪುವೆ ಅಂದೆ ಸುಜಿರ್ಗೆ. ಅಲ್ಪ ಜಾತ್ರೆ ಫೇಮಸ್ ಅತ್ತೆ. ಯಾನ್ ಅಡ್ಡಾಡ್ ಯಾನ್ ಅಡ್ಡಾಡಿತ್ತೆ ಎನ್ಮ ಹೊರಬ ತಿಂಗಳ ಅಡ್ಯಾರ್ ಅಡ್ಡಾಡಿತ್ತೆ. ಅಡ್ಯಾರ್ ಸಹ್ಯಾದ್ರಿ ಅದೇ. ಸಹ್ಯಾದ್ರಿ ಅಂದಂದೆ. ಪುಂಡಿ ಪುಂಡಿ ಹಾ. ಏರಂದ ಜಾಯ್ನ್ ಆಪಾರ ಯಾನ್ ಮೆಲ್ಲ ಮನಸ್ಸು ಮಂತ್ ಬರ್ಪೆ. ಮ್ಯೂಟ್ ಬಂದಿಪ್ಪೆ ಅಪ್ಪ ಪನೇರತನ ಬಲ್ಲೆ. ನಾನು ರಿಮೂವ್ ಮನ್ಪೆ ಇರ್ ಬೊಕ್ಕ ಬನ್ನಗ ಬಲೆ ಪಿರ. ಓಕೆ ಓಕೆ ಯಾನ್ ಇದು ಮಂಪೆ ಕ್ಲೋಸ್ ಮಂಪೆ ಕಷ್ಟ. ಹಾ okay okay. Bye bye. Bye bye. Okay Anvi ಪೋಪರಿ ಬೇನೊಂದುಲ್ಲೆರ್ ಧನು ಪುಂಡಿ ಪುಂಡಿ ಪನೊಂದುಲ್ಲೆರ್ ಪುಂಡಿ ಪುಂಡಿಯ ಅನ್ವಿ ಪುಂಡಿ ಸಾಂಗ್ ಬೊಡ್ಚೆ ಪನೊಂದುಲ್ಲೆರ್ ಅವು ಪುಂಡಿ ಪುಂಡಿ ಅತ್ತೆ ಚಂಡಿ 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 ಆತ ಪೊನ್ನೆ ಕಂಡಿದ ಬರಿಕ್ ಬಲದೆ ಪೊನ್ನೆ ಬೆಚ್ಚ ನೀರು ದೋಸೆ ಕೊರ್ಪೆ ತಿಂದು ಪೋಲದೆ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ ಯಾನೆ ಮೂಲೆ ಕಾತಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆಯನ್ನ ಮೋನೆ ತೂದು ದಾಯೇ ಪೋಪನ ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. ಇತ್ತೆ ಡ್ಯೂಟಿಯಾ ಇಜ್ಜಿ ಇತ್ತೆ ಡ್ಯೂಟಿ ಇಜ್ಜಿ ಇತ್ತೆ ರಜೆ. ದಾದೆ ಸ್ಪೆಷಲ್ ವನಸ್ಸಿಗೆ ಟೊಮೆಟೊ ಸಾರಿ ಟೊಮೆಟೊ ಸಾರು ಬೊಕ್ಕ ರೈಸ್. ಧನು ಕನಿಲ ಇತ್ತೆ ಡ್ಯೂಟಿಯಾ? ಓಕೆ ಓಕೆ ಟಾಟಾ ಪನೊಂದುಲ್ಲೆ. ಓಕೆ ಓಕೆ ಬಾಯ್ ಬಾಯ್ ಧನು ಅವರೇ, thank you so much. ಅವೇ ಕಾಮೆಂಟ್ ಮಾಡ್ರೆ ಮರಪೋಚಿ ಚಾನೆಲ್ಗೆ ಪೋದು. ಯಾನ್ ಪನಿಲಕ ಅಣ್ಣನ ಪಣ್ಣೆಕ ವ್ಯತ್ಯಾಸ ಉಂಡು ಪನೊಂದುಲ್ಲೆರ್ ಅಂದ್. ಜಾಜಿ ಪೂತ ರೇಟ್ ದೀದ್ ಓಡೆ ಪೋಪದೆ ಆಜಿ ಮೂಜಿ ಪಜ್ಜ ದಿಂಡ ದಾನೆ ಸೋಕುದೆ ನಾಚಿಗೇಡೆ ಮೋನೆ ನಿನ್ನ ಕಂತದಾನೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗಮೂಲೆದೆ ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪನ್ಪೆರೆ ಆಲ್ ಪೊನ್ನು ಏರು ಪಂದ್ ಎನಡಕೇನ್ವೆರೆ ಊರು ಪೂರಕೇನೊಂದುಂಡು ಕೈನು ಪತ್ತೆರೆ ಭಾಗ್ಯವಂತೆ ಒರಿಯೆಯಾನು ಮದಿಮ್ಯಾವೆರೆ ಭಾಗ್ಯವಂತೆ ಒರಿಯೆಯಾನು ಮದಿಮ್ಯಾವೆರೆ ಮೂಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ. ದಾದೆ ಸ್ಪೆಷಲ್ ಮನಸ್ಸಿಗೆ? ಓಕೆ ಟಾಟಾ ಚಂಪು ಶಾಂತಕ್ಕ ದೊಡ್ಡನ ಲೈವ್ಗೆ ಪೋಯರಿಜ್ಜ ಬೇಲೆ ಉಂಡುಗೆ ಅವಳು. ಶಾಂತಕ್ಕ ಸಂಪು ಪಂಡ ಕಕ್ಕೆ ಇತ್ತುಂಡಲ ಪೋವಣಂದುಲ್ಲೆರ್ ಇಜ್ಜ ಆರ್ ಪನ್ಪೇರು ಆರ್ ಅಮಸರ ಅಂತಂದು ಪನ್ನೊಂದುಲ್ಲೆರ್ ಜೋಕ್ ಪನ್ಪೇರು ಈರ್ ಪೋಲೆ ಸಂಪು ಅನ್ನೊಂದುಲ್ಲೆರ್. ಜನ ಪೂರ ಕಮ್ಮಿ ಆಯ್ರು ಮರೆ ಹೊರ ಪೂರ ಬತ್ತೇರು ಹೊಸ ಹೊಸ ಪೂರ ಒಲ್ತುರ್ದು ಒಲ್ತುರ್ದು ದೂರ ದೂರದ ಬತ್ತೇರು ಕೆಲವರು. ಒಪ್ಪ ಈರ್ ಪೋಲೆ ಸಂಪು. ಓಕೆ ಅಂಚ ಪುರ ಕತೆ. Thank you so much. ಏರ್ ಮಾತ ಪೊಸ ಪೊಸತ್ ಪೂರ ಬತ್ತದ ಎಂಕ್ಲೆಗ್ ಸಪೋರ್ಟ್ ಮಂತಾರ, ಅಕ್ಲೆಗ್ ಪೂರ ಧನ್ಯವಾದಗಳು ಅರ್ಪಣೆ ಮಂತೊಂದುಲ್ಲೆ. ಅಡಪ್ಪರ ಉಂಡಿ ಅವ್ಲು ಪೋಲೆ, ದೊಡ್ಡರ ಹೆಲ್ಪ್ ಮಲ್ಪಲೆ, ಪುಣ್ಯ ತಿಕ್ಕೊಂಡು ಪನೊಂದುಲ್ಲೆರ್. ಹಾಯ್ ಪನೊಂದುಲ್ಲೆರ್ ಸಂಪು. ಚರಣ್, ಬರ್ಸ ಉಂಡು ಅಲ್ಪ? ಮುಲ್ಪ ಬರ್ಸ ಇಜ್ಜಿ ಬ್ರೋ. ಮುಲ್ಪ ಬೆಗರ್. ಅರ್ಧ ಗಂಟೆ ವಾಕ್ ಮಂತಡ್ಡ ಇರ್ ಫುಲ್ ಚಂಡಿ ಮುದ್ದೆ. ಮೋನೆಡ್ಲ ಜಪ್ಪುನು, ಬೆರಿಟ್ಲ ಜಪ್ಪುನು, ಕಿರಿಕಳ್ಳ ಜಪ್ಪುನು, ಅಲ್ಪ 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 ಜಪ್ಪುನು ಇಂದೆ ಲೆಕ್ಕ. ಇಂದು ಇನಿ ಹ್ಯೂಮಿಡಿಟಿ ಜಾಸ್ತಿ ಇತ್ತು. ಮೂಲು ಈರು ಮಲ್ಪುವರ ಸಂಪೂರ್ಣ. ಶಾಂತ ಕನ್ನ ಪಣನುಲ್ಲೇರು ಅಂದಿ. ಓಕೆ, ಎಂಡ್ ಮನ್ಪುಗನ ಜನ ಖಾಲಿ ಅಣ್ಣನ ಯಾವ ಅನ್ನತೆ ಇಂಜಿನ ಪರ ಸಿ ಓ ಎನ್ಮ ಜನ ಉಲ್ಲೇರು. ನವೀನರೇ, ಲೈವ್ಡ್ ಪೊನ್ನ ಹುಷಾರು ಇಜ್ಜಿಂಡು, ಬಾರಿ ಬೇಜಾರಾಂಡು, ಮಗಲ್ ಅನ್ಯ. ನವೀನರೇ, ನವೀನರೇ, ಆ ಲೈವ್ಡ್ ಪೊನ್ನ ಹುಷಾರು ಇಜ್ಜಾಂಡು, ಬಾರಿ ಬೇಜಾರಂದು, ಮಗಲ್ ಅನ್ಯ. ಓಕೆ, ಯಾನ್ ಜೆಪ್ಪು ಎಲ್ಲೇ ಬರ್ಪೆ. Okay okay Charan bro, thank you so much. ಅವೇ ಸಪೋರ್ಟ್ ಮಾಡ್ತೀನಿ, ಧನ್ಯವಾದಗಳು ರೀ. ಎಂಕುಲ ನನ್ನ ಎಂಡ್ ಪನ್ಪುನಿ ಯಾವ. ಅಂಗವಿಕಲೆ ಪಾಪ ಇಲ್ಲದಕುಲು, ಅಂಗವಿಕಲೆ ಪಾಪ ಆ ಇಲ್ಲದಕುಲು ಅಂದೇ. ಅವು ಎಕಡೆ ಸೌಮ್ಯಶ್ರೀಯಿಂದ ಬರ್ತಿರೋದು ಅರ್ಲ ಅಂಗವಿಕಲೆ ನಾನು ಪಂಡೇರೆ ಕಡಂಚ. ನನ ನನ. Oh. ತಕಿಟ ತಕಿಟ. ಓಕೆ, ನಂಜಿ 2 ನಿಮಿಷ ಲಕ್ಕೋ ಮಾರ ಬಾ. ಒಪ್ಪ ಒಂಜಿ ಗಂಟೆ ಒಂಜಿ ರಂಡ. ಜಿಕ್ಕಿ ಕಂಡನೆ ದಿಕ್ಕುಂಡಪ್ಪ, ಮರಿಮೆಯಾದೈದು ವರ್ಷ ಕರೀಂಡಪ್ಪ, ಮರ್ಯಾದಿದಾನೆಂದು ತಿಳಿಯಂದಪ್ಪ, ಬಾಯಿ ಬುಟ್ಟು ಯಾನದ ಪರಡಾಂಡಪ್ಪ, ಬಾಯಿ ಬುಟ್ಟು ಯಾನದ ಪರಡಾಂಡಪ್ಪ. ಟಿರಿ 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 ದುಬೈಡ್ ಕಂಡನಿ ಯಾದಾನೆ ಅಲ್ಲದು ಇಲ್ಲ ಜೋಕುಲು ಬಲರು. ವರವ ಕೊಡಲು ಮನಸ್ಸು ಕೊಡಲು. ಓಹ್, ಉಳ್ಳೇರಾ? ಏರು ಉಳ್ಳೇರು? ದಾದ ಮಲ್ಪುನು ಅಣ್ಣ. ಮಾದೇವಣ್ಣ ಬಂದರು. ಹಾಯ್ ಮಾದೇವಣ್ಣ, welcome to live. ಹೇಗಿದ್ದೀರಾ? Thank you so much live ಬತ್ತಿನಕ್ಕೆ. Video ತೂಯೆ ಪೂರ ಪಾತೇರುಜಿ ಪೊಣ್ಣು ಅಣುಲ್ಲೇರು ಅಂದ. ಯಾನ್ ಪಿದಾಡುವೆ ಶಾಂತಕ್ಕ ಶಾನ್ ಈರು ಕುಲ್ಲೆ ಅಣುಲ್ಲೇರು. ನವೀನಣ್ಣ ನಮಸ್ತೆ. ಹಿರಿಯ ಪ್ರಾಥಮಿಕ ಶಾಲೆ ಹೀರೋ ನಮಸ್ತೆ ಅಂತಿದ್ದಾರೆ. ಲೈಕ್ 36. ಅವ್ರು ಬರಲಿಲ್ಲ, ಇನ್ನು ಬರ್ತಾರೆ, ಇನ್ನು ನಿಲ್ಲಿ ಆಯಿತಾ. ದಾದ ಮಲ್ಪುನಣ್ಣ, ವನಸ್ಸು ಮಲ್ದಿಜ ಅನ್ನ? ವನಸಾತಂಡೆ ನಾನು ಉಲೈದೀನಿ, ಫ್ರಿಜ್ ಇದ್ದೀನಿ ಕಡೆ ಬೆಚ್ಚ ಬೆಚ್ಚ ಇತ್ತು ನಂಚ ದೀದಿಜ್ಜಾಂಡ್ ಇತ್ತೊಂಚೂರು ದೀನಿ. ನನ್ನದು ಒಂದು ಒಗಟಿದೆ, ಹೇಳ್ತೀರಾ? ಹೇಳಿ ಹೇಳಿ, ಒಗಟಿದ್ರೆ ಹೇಳಿ. ನಾವು ಗೊತ್ತಿದ್ರೆ ಉತ್ತರ ಕೊಡ್ತೇವೆ, ಇಲ್ಲಾಂದ್ರೆ ಪಾಸ್ ಅಂತೇವೆ. ಇರೇಗ್ ಮಕ್ಕರ್ ಮಲ್ಪುನಿ ಇರೆ ಎಂಕ ಮಲ್ಲಜ್ಜಪ್ಪ ಮಕ್ಕರ್ ಮನ್ಪಡಿ ದಾದ ಎರಡು. ಜೀವನವೇ ಒಂದು ಮಕ್ಕರಾಗಿದೆ ಬ್ರೋ. ಮುದ್ದು ಶ್ರೀ ಬತ್ತೀರಿ. ಹಾಯ್ ಮುದ್ದು Shri, thank you so much live ಬತ್ತಿನಕ್ಕೆ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಪಾಪ್ಲೆ. ಒಂಚ ಉಂಡು ಎನ್ನೆಲ್ಲ ಲೈ ಇರೆಗ್ ಲೈಕ್ ತಿಕ್ಕುದುನೆ ಕಡವೆ ಪಾತೆರ ಪೋಯಿಜಿ ಖಾಲಿ ಲೈಕ್ ಕೊಡ್ದು ಬೈದೆ. ಉಲೈ ಪುಂಡಿ ಬೈಪೋನ ಇಜ್ಜೆ? ಪುಂಡಿ ಮನ್ಪಂದೆ ಮಸ್ತ್ ದಿನಾಂಡಿ. ಅರಿ ಖಾಲಿ ಆತು ನನ್ನ ಕನವಡಿ ಇಂಕ್. ಪುಂಡಿ ದಾರಿ ಕಂದಿಜೆ ಅವು ಕೆಂಪು ದಾರಿ ಬರ್ಪುಣತೆ ಅವು. ಅವು ಮುರಣಿ ಖಾಲಿ ಆತನು. ಮುರಣಿ ಪೆಲಕಾಯ್ದ ಅಡ್ಡೆ ಮಂತಿತ್ತೆ ಪೂರ ನನ್ನ ಕಂತದು ಎಲ್ಲಂಜೋರು ಮನ್ಪೋಡು. ಪುಂಡಿಲ ಕೋರಿದ ರೇಸಲ ಸೋಪ್ಪಾಪ ಮಂತಿನ ಮಾತ್ರ ಜಾಸ್ತಿ ತಿಂಡಿದು ಪೋಪುಂಡು. ಅಂಚಾದ ಪನ್ಪುಜಿ ಉಂಡರೆ ಅನ್ನ ಉಂಡೆ ಒಣಸಾಂಡೆ ಅನ್ನ ಒಣಸಾದ ಕರ ಒಂದು ಬತ್ತಂಡು ಇತ್ತೆ ಕುಡದಾಲ ತಿನ್ಕಣ. ಮುದ್ದು ಇತ್ತೆ ಪಜೇರ್ದ ಲಕ್ಕಿನಿ ತೋಜೋಡು. ಟೋಕಿಯೋ ಒಣದುಲ್ಲೇರು. ಟೋಕಿಯೋ ಟೋಕಿಯೋ ಬತ್ತೆರಾರು ಮುದ್ದು ಸಿಸ್ಟರ್. ನಮ್ಮ ಫುಡ್ ಡೈರೀಸಿಂದ ಅನ್ವಿತಕ್ಕನ ಒಂಜಿ ಚಾನೆಲ್ ಪಿನ್ ಮಂದೆ. ಒಂಚೂರು ಸಪೋರ್ಟ್ ಕೊರ್ಲೆ ಯಾರಿಗೆ ಕಾರ್ಲ ಇರೆ ಸಪೋರ್ಟ್ ಕೊರುವೆರ್ ಆ ಚಾನೆಲ್ ಇಡ್ಲ. ಮುದ್ದು ಬೊಕ್ಕ ದಾಯ ಲಕ್ಕಿನಿಗೆ ಏನಂದುಲ್ಲೆರ್? ಇಜ್ಜಿ ಆರ್ ಜೈಜಿರಿ ಪೊಕ್ಕಡಿ ಆರ್ ಏಪ ಜೆಪ್ಪರೆ. T A I D A I D A I R Y 6 ಅದೇ. ಎಂಕುಲು ಎಂಡ್ ಮನ್ಪುನ ಅಂದ್ ಪಿದಾಡು ನಿತ್ತೆ. ಈರ್ ಬತ್ತಿನ ಎಡ್ಡೆ ಒಂಜಿ ಲೈಕ್ ತಿಕ್ಕೊಂಡಿರ್ನ. ಲೈಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಕ್ಕಡೆ ಪನ್ಪಿ ನನ ಪಂಡ್ರೆ ಜಿಜಿರ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಅಂದ್ ಏರ್ ಕೊರ್ಪೇರ ಕೊರ್ಪೇರ. ಅದೇ ನಿಕ್ಲೆ ದಾನೆ ಸಾಕಾತುಂಡ ಸಾಕಾತುಂಡು ಅಂದಿ ಮಾತೆಲ್ಲ ಬಚಿದ್ ಬೋತೇರಿ. ಪಾತೇರು ಪಾತೇರು ಏತ್ ಜನ ಬತ್ತಿನ ಕಡೆ ಗೊತ್ತುಂಡಿ. ಒರಾನೆ ಪೂರ ಬತ್ತು ಪೊಸತ್ ಪೊಸತ್ ಪೂರ ಬತ್ತೇರು ಪಾತೇರು ಪಾತೇರು ಪೂರ ಪಾತೇರು ಪಾತೇರು ತೆಲ್ತು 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 ಬಚ್ಚಿನ ಎಂಕ್ಲೆ. ಮುದ್ದುನ ಕನಟು ಕುಲೆ ಬತ್ತನಿಗೆ ಬಲೆ ನವೀನರ ಲೈವ್ ಪಂಡದ ಕುಲೆ ಇಜ್ಜಪ್ಪ. ನಮ್ಮ ಯಾನ್ ಇತ್ತೆ ಏರೆಗ್ಲ ಯಾನ್ ಶೇರ್ ಮನ್ಪುಜಿ ಲೈವ್ ಬಲೆ ಪಂದ್ ಪಂಡ. ಅಕ್ಲು ಅಕ್ಲ ಟೈಮ್ ಉತ್ತೆಡ್ಡ ಬರ್ಪೇರು ಅಕ್ಲು. ಅಂಚ ಆರ್ಲ ಅಂಚೆನೆ ಅರ್ನ ಟೈಮ್ ಇತ್ತನ ಬರ್ಪೇರು. ಯಾನ್ ಅಂಚೆನೆ ಎನ್ನ ಟೈಮ್ ಇತ್ತನ ಪೋಪೆ ಲೈಕ್ ಕೊರ್ದು ಬರ್ಪೆ. ಪಾತೆರೆಲ್ಲ ಪೋಪುಜಿ ಅವರ ಪುರ್ಸೊತ್ತು ಪೂಜಿ. ಅಂಚ ಅದು ಯಾನ್ ಏರೆಗ್ಲ ಪ್ರೆಷರ್ ಪಾಡುಜಿ. ಅಕ್ಲ ಅಕ್ಲ ಇಷ್ಟ, ಅಕ್ಲು ಬರ್ಪೆಡ್ಡೆ ಬರ್ಪೇರು ಅಂಚ. ಅದೇ ಮುದ್ದು ಅರೆ ಗೊತ್ತುಂಟು. ವೀಡಿಯೋ ಬತ್ತನ ಏನು ಮಾತೇರಲ್ಲ ಚಾಲು ದೀಪ. ಹಾಂ, ವೀಡಿಯೋ ಬತ್ತು. ಅವಲ ತೂಯರ ತಿಕ್ಕಂಡು ತೂಪಿನಿ ಜಿನ ಚಾಲು ದಿದ್ದು ಬಿಡ್ಪೆ ಅಂಚಿ ಲೈಕ್ ಕೊರ್ದು ಉಡ್ಪೆ. ಇರನೆ ಚಟ್ಟಂಬಡೆ ಮುಗಿಂಡ ಅವು ಚಟ್ಟಂಬಡೆತ್ತೆ ಅವು ತಾಲೆ ಇಂಚ ಅವು ಪನ್ಪೆರ ಪದ್ಯವನ್ನ ಕೆಲವು ಪನ್ಪೆರತ ಅವು ಅರೆಗೆ ಬೋರಾಯರ ಬಲ್ಯತ ಇಜಿನ ಆರು ಪದ್ಯನ ಇಂಚ ಕೊಲೊಂದು ತೂವಡಪ್ಪ ಐಕ್ ಕುಲೆತ್ತ ಸುದ್ದಿ ದೆಪ್ಪೊಚ್ಚಿ ಸಂಪತ ನಾನು ಅಂದಿ ಕುಲೆತ್ತ ದೆಪ್ಪೊಚ್ಚಿ ಕುಡಾರೆ ಪೋಡಿಗೆ ಅವು. ರಕ್ಷಿತ್ ಬ್ರೋ ಇಜ್ಜರ ತಾಯ್ ಅರ್ನ ಕರ್ನಾಟಕ ಕುಲೆ ಪೋತು ಜಾನ್. ದಿಂಬಾದಲ್ಲಿರುವ ಸೂತ್ರ ಬಂಬ ಸೂತ್ರ ಒಂದೇಯಂತೆ, ಎಂದಿಗಾದರೊಂದು ದಿನ ಸಾವು ತಪ್ಪದು, ಎಂದಿಗಾದರೊಂದು ದಿನ ಸಾವು ತಪ್ಪದು. ದಿಂಬಾದಲ್ಲಿರುವ ಸೂತ್ರ ಸಾವು ತಪ್ಪದು. ಲಡ್ಡ ಡಡ್ಡ ಡಡ್ಡ ಡಡ್ಡ. ಏರುಳ್ಳೇರು ಐನ್ ಜನ. ಒಂಜಿ ಆನ್, ಒಂಜಿ ಸಂಪತನ್ನೆ, ಒಂಜಿ ಮುದ್ದುಶ್ರೀ, ಒಂಜಿ ಶಾಂತಕ್ಕ, ಮೂಜಿ ಜನ. ಬೊಕ್ಕ ರಡ್ಡ್ ಜನ ಏರು ಅವು? ಏರವು ಮನೀಪದ ಕುಲ್ಲೊಂದು ತೂಪಿನಿ ಅವು ಅಂದನ್ನ ಅಂದ್. ಮುದ್ದು ಕಜಿಪುದಾದೆ. ಮುದ್ದು ಪಜೆಟ್ ಪೆರ್ಮರಿ ಬೈದುಂಡು ಜೆಪ್ರೆ. ಮೇಲಿದ್ದವರು ಯಾರು ಅಂತ ನಮಗೆ ಗೊತ್ತಾಗಬೇಕು. ಮೂರು ಮಂದಿ ಇದ್ದಾರೆ ಇಲ್ಲಿ, ಮಾತಾಡ್ತಾ ಇದ್ದಾರೆ. ಬಾಕಿ ಮೂರು ಮಂದಿ ಯಾರು? ಏನು ವಿಶೇಷ? ಯಾಕೆ ಮಾತಾಡಲ್ಲ? ಒಮ್ಮೆ ಹೆಸರು ಹೇಳಿ ಹೋಗಿ, ಮತ್ತೆ ತೊಂದರೆ ಇಲ್ಲ. ಮತ್ತೆ ನಾವು ಎಂಡ್ ಮಾಡೋದು ಆಯ್ತು, ನಮ್ಮ ಟೈಮ್ ಆಯಿತು ಎಂಡ್ ಮಾಡೋದು. So thank you so much ಎಲ್ಲರಿಗೂ. ಸಂಪತನ್ನ, ಮುದ್ದು ಸಿಸ್ಟರ್, ಶಾಂತಕ್ಕ, ನೀನಿಜ್ಜ. ಸೊ thank you. End ಮನ್ಪುಗ. ಮಾತೆರೆಗಳ ಧನ್ಯವಾದ ಎಲ್ಲ ತಿಕ್ಕಗ. ಬಾಯ್ ಬಾಯ್, ಗುಡ್ ನೈಟ್, ಶುಭರಾತ್ರಿ. Take take the stair. ಒಪ್ಪಿಗೆ ಮಾತೇನಲ್ಲ ಅವೇನು ದಾದೆ ಪನ್ಪುನು ಸಂಪು ಅನ್ನೋದಿಲ್ಲ. ಮೇರೇನು ಪಿನ್ನರ್ದು ದೆಪ್ಪುಗ ಇಜಿನ ತಿಕ್ಕೊಂದು ಪಿರಿ ಎಂಡ್ ಪನ್ಪುನಾಗ. ಪುಂಡಿ ಟೊಮೆಟೊ ಸಾರಿತ್ತು ನಂದೆ. ಅವು ಸೋಕಾಪುಣದೆ ಯಾಲ್ಲ ತಿಂತೆ. ಒಂಜಿ ಪೋಂಡು ಅಂಚ ಪನ್ ಪನ್ನಗ ಅವೆ ಏರಂದು ಗೊತ್ತುಜಿ, ಪೋಯರದೆ. ಈ ಶಾಂತಕ್ಕ ಒಂಜಿ ಬಾಯಿ ಪಾಡುನ ಪೌಲಿಕ್ಕಲ ಅಕ್ಕ ಪನೊಂದುಲ್ಲೆರ್. ತಿರ್ತ್ ಜಪ್ಪುಲೆ ಜಪ್ಪುಲೆ ಅಂದ್ ತಿರ್ತ್ ಜಪ್ಪುಜೆರಿ ಅವು. ತೂದು ಪೋಯೆರೆ ಬೈದಿನಕುಲು ಖಾಲಿ. ಯಾವು ಎಂಕೆ ಬಚ್ಚಿನ ನನ ಎಲ್ಲ ದಿಕ್ಕು ಗಾವೆ. ಓಕೆ, ಮಾತೆರೆಗಳ ಧನ್ಯವಾದ ಸಪೋರ್ಟ್ ಮಂದಿನಕ್ಕೆ. ಬಾಯ್ ಬಾಯ್, ಶುಭರಾತ್ರಿ. ಮುದ್ದು, ಶಾಂತಕ್ಕ, ಸಂಪತ್ತನ್ನ, ಲಾಸ್ಟ್ ಮೂರು ಜನಕ್ಕೆ ಮಾತ್ರೆ. ರಡ್ಡು ಜನ ಏರಿಂದ ಪಂಡಿಜರಕು ಬೈದಿನಕ್ಲೆ ಪೂರ ಶುಭರಾತ್ರಿ ಅಂಡಲ. ಬಾಯ್, ಟಾಟಾ ಅಣ್ಣ, ಬಾಯ್ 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 ಸಂಪತ್ತಣ್ಣ. ಬಾಯ್ ಪಾಡ್ಲಿ, ಕೋಲ್ ಪಾಡ್ಲಿ ಅಣ್ಣ. ಬಾಯ್ಡ್ ಶಾನ್ ಕೂ. ಓಕೆ ಅಣ್ಣ, ಓಕೆ ಓಕೆ.